ಮಕರ ಸಂಕ್ರಾಂತಿಯ ಎಲ್ಲ ಕಾರ್ಯಕ್ರಮಗಳ ಪ್ರಾಯೋಜಕರು ನಮ್ಮ ಜಯಲಕ್ಷ್ಮಿ ಸಿಲ್ಕ್ಸ್ ಉದ್ಯಾವರ. ಸ್ವಾಮಿ ಶರಣಮಯ್ಯಪ್ಪ ಶರಣಂ ಶರಣಮಯ್ಯಪ್ಪ ಸ್ವಾಮಿ ಶರಣಮಯ್ಯಪ್ಪ ಶರಣಂ ಶರಣಮಯ್ಯಪ್ಪ ಸ್ವಾಮಿ ಶರಣಮಯ್ಯಪ್ಪ ಶರಣಂ ಶರಣಮಯ್ಯಪ್ಪ ಸ್ವಾಮಿ ಶರಣಮಯ್ಯಪ್ಪ ಶರಣಂ ಶರಣಮಯ್ಯಪ್ಪ. ನಮಸ್ಕಾರ ವೀಕ್ಷಕರೇ, ಗುರು ಸಂದೇಶ ಕಾರ್ಯಕ್ರಮಕ್ಕೆ ಮಾತರೆಗ್ಲ ಸ್ವಾಗತ. ಕಾನನವಾಸ ಕಲಿಯುಗ ವರದ ಅನಾಥ ರಕ್ಷಕ ಆಪದ್ ಬಾಂಧವ ಅಯ್ಯಪ್ಪ ಸ್ವಾಮಿನ ಮಾಲಿನ ಪಾಡ್ದು 42 ದಿನ ಋತನ್ ಮಲ್ತದು. ವಿಶೇಷ ಕಠಿಣವಾದ ಋತನ್ ಮಲ್ತದು. 35 ವರ್ಷ 7 ಸಲ ಪಾದಯಾತ್ರೆಯನ್ನು ಮುಂಬೈಡ್ದು ಪತಿನ ಸನ್ನಿಧಾನ ಮುಟ್ಟ ಪಾದಯಾತ್ರೆಯನ್ನು ಮಲ್ತದು. ಅಪಾರ ಶಿಷ್ಯ ವೃಂದನ ಆಶೀರ್ವಾದ ಮಲ್ತದು. ಅಗಲೇನು ಒಟ್ಟುಡಿ ರೆತೊಂದು ಅಗಲೇ ಮಾರ್ಗದರ್ಶನ ಮಲ್ತೊಂದು ಮಾತೆರೆಗ್ಲ ಚಂದ್ರಹಾಸ ಗುರುಸ್ವಾಮಿಲು ಪಂಡ ಪ್ರತಿವರೆಗಲ ಅಚ್ಚುಮೆಚ್ಚಿನ ಗುರುಸ್ವಾಮಿ ಬಂದು ಮಾತೆರೆಗಲ ಗೊತ್ತುಂಡು. ಇನಿ ನಮ್ಮೊಟ್ಟಿಗೂ ಚಂದ್ರಹಾಸ ಗುರುಸ್ವಾಮಿಲು ಬೈದರು ನಮ್ಮ ವಾಹಿನಿಗೆ ಅಂಚನೆ ಎರಡ ಸಂದೇಶನ ಲಕ್ಕೇನ್ಗ ಅರೇನು ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತಾರೆ. ಸ್ವಾಮಿಯೇ ಶರಣಮಯ್ಯಪ್ಪ. ಚಂದ್ರಹಾಸ ಗುರುಸ್ವಾಮಿಲು ಇನ್ನಂಜೆ ಗ್ರಾಮಡು ಜನನಾದ ಆರು ತನ್ನ ಬಾಲ್ಯನು ಇನ್ನಂಜೆಡೆ ಶಾಲಿನ ಪುರ ಪೋದು ಅಲ್ತಿರ್ದು ದೂರದ ಮುಂಬೈ ಪೋದು ಅಲ್ಪ ಹೋಟೆಲ್ಡು ಕೆಲಸ ಮಲ್ತದು. ಆ ಬುಕ್ಕ ಉದ್ಯಮಿಯಾದ ಆರು ಪೂರ ಜನಕ್ಲ ಸೇವೆ ಮಲ್ತೊಂದುಲ್ಲೇರು. ಅಂಚಿನ ಗುರುಸ್ವಾಮಿ ನಮ್ಮ ಒಟ್ಟುಗುಲ್ಲೇರು ಅರಡಕ್ಕೇನುಗ ದಾದ ಪಂಡ ಸುರು ಮಾಲೆನಾರು ಪಾಡ್ದು ಪೋನಗ ಪ್ರೇರಣೆ ಏರಾಯಿನ ಪಂದ್ ಗುರುಸ್ವಾಮಿ ಈರು ಸುರು ಮಾಲೆ ಪಾಡ್ದು ಪೋವರಿಗೆ ಪ್ರೇರಣೆ ಏರಾಯಿನ. ನಾನು ಸುರೂಟು ಮಾಲೆಪಾಡ್ನ ಬಾಂಬೆಡಿತ್ತಾಯ ಬಾಂಬೆಡುಪ್ಪನಾಗ ನಮ್ಮ ದೋಸ್ತಿ ಶಂಕರ್ಪುರಟ್ಟು ಭಾಸ್ಕರ್ ಶೆಟ್ಟಿ ಬಂದು ಆರು ಪಂಡೇರು 5 ವರ್ಷ ಬಂಟಗಲ್ಲಡು ಮಾಲೆ ಪಾಡ್ದಿತ್ತೇರು. ಆರು ಪಂಡೇರು ಏನಡ ಚಂದ್ರಹಾಸರೆ ನಮ್ಮ ಶಂಕರ್ಪುರಟ್ಟು ಒಂಜಿ ಶಿಬಿರ ಮಲ್ತದು. ಶಿಬಿರ ಚಾಲ್ ಮಲ್ಪುಗ ನಮ್ಮ ಶಬರಿಮಲೆತ ಯಾತ್ರೆ ಮಲ್ಪುಗ ಬಂದು ಭಾಸ್ಕರ್ ಬಂದು ನಮ್ಮ ದೋಸ್ತಿ ಶಂಕರ್ಪುರತ ಭಾಸ್ಕರ್ ಶೆಟ್ಟಿ ಆರು ಎಂಕು ಪ್ರೇರಣೆ ಮಲ್ತೇರು. ಯಾಕೆ ಮಂಡೆ ಆವು ಎಂಕುಲು ಬರ್ಪೆ ಶಂಕರ್ಪುರ ಶಿಬಿರ ಚಾಲ್ ಮಲ್ಪುಗ ಶಬರಿಮಲೆಗೆ ಪೋಯಿ ಬಂದು ಮಲ್ತೀರು. ಅಂಚಾದ ಅರೆಗ್ಲ ಏನು ಸುಮ್ಮದ ಅವು ನಮ್ಮ ಒಂಜಿ ಅರ್ನ ಒಂಜಿ ಒಂದಿಟ್ಟು ನಮ್ಮ ಶಬರಿಮಲೆ ಬರ ಒಂಜಿ ಅವಕಾಶ ತೆಗಿಣು ಜಾತಿ ಎಂಕುಲು ಶಿಬಿರೋಟು ಶಂಕರ್ಪುರಟು ಶಿಬಿರವನ್ನು ಚಾಲ್ ಮಲ್ತಾ ಶಂಕರ್ಪುರಟು ಶಿಬಿರವನ್ನು ಚಾಲ್ ಮಲ್ತದು. ಮಸ್ತ್ ಸ್ವಾಮಿ ನಗುಲಿತ್ತೀರ ಆ ವರ್ಷ ಮತ್ತದು ಶಬರಿಮಲೆ ಪಿದಾಡ್ನೊಂದು ಅಂದಾಜು ಮಲ್ತದು ಶಿಬಿರ ಚಾಲ್ ಮಲ್ತದು. ಪೂಜೆ ಪುರದಿಯ ಮಹಾಪೂಜೆ ದಿಂಡ ಸುರುಟು ಆತು ಶಬರಿಮಲೆ ಪನ್ಪಿನ ಒಂಜಿ ಒಂದು ನಮ್ಮ ಊರುಡು ಬಾರಿ ಕಮ್ಮಿ ಇತ್ತು. ಆ ಪೊರ್ತುಡು ಎಂಕುಲು ಉಂಡಾರು ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನಡು ಅನ್ನದಾನ ದಿವರೆ ಬಂದು ಮಹಾಪೂಜೆ ದಾನಿ ಅನ್ನದಾನ ದೀಕ ಬಂದು ಅಂದಾಜು ಮಲ್ಪನಾಗ ಮಾತ ಪಂಡೇರು ಒಂಜಿ ಎಡ್ಮನೂಜ್ಜ ಅಂತ ಅನ್ನದಾನ ದೀಕ ಯಾವು ಆತು ಬಂದು ಪ್ರೇರಣೆ ಮಲ್ತೇರು. ಊರು ದಗುಲ್ಲಪುರ ಅಲ್ತ ದೇವಸ್ಥಾನದ ಕಮಿಟಿ ತಗೊಳ್ಳ ಬಂದಿರು 2 ಜನ ಅಯ್ಯವನ್ ಅಂಡ ಎಂಕುಲು 2 ಜನದ ದಿಯ ಅಂಡ್ಲ ಬೋಡಿತ್ತಿನ ಅರಿ ಒಂದು ಪುರ ಎಂಕುಲು ಜಮಾದಿಯ ಪಂಡ್ರ್ಯಾಬ್ ಜೊತೆ ವನಸ್ದ ಅನ್ನದಾನ ಅಯ್ಯಪ್ಪನ ಆ ಒಂದು ಬಂದು ಗೊತ್ತಾಗ್ತದೆ. ಲಾಸ್ಟಿಗೆ ಆ ವರ್ಷ ಫಸ್ಟ್ ವರ್ಷನೇ ಎಂಕಲಿಗೆ ಅವಳು 1400 ಜನ ಮಿತ್ತಾನ್ ಅಂಡ ಎಂಕುಲು ಬಾಕಿದ ವಸ್ತುಲಿನ ಪೂರ ಜಾಸ್ತಿ ಮಲ್ತೀತ. ರೈಸಲ ಪಾಯಸಲ ಪಟಪಟ ಮಲ್ತದು. ಏರೆಲ್ಲ ಅನ್ನದಾನದ ಪ್ರಸಾದಕ್ಕೆ ಒಂದು ಪಿರಪೋಪಿನ ಲೆಕ್ಕ ಮಲ್ದು ಜಪ ಜನ ತೂದೆ ಎಂಕಲೆ ಅಂದಾಜಾಣ ಒಂದು ಜಾಸ್ತಿ ಆಣ ಜನ ಫಸ್ಟ್ ಡೇ ಅದು ಪೂರ ಜನಗಳು ಅನ್ನದಾನದ ಒಂದು ಮಲ್ತ ಇತ್ತೆ. ಪ್ರತಿ ವರ್ಷಲ ಎಂಕುಲು 2,500 ಜನ ಅನ್ನದಾನದ ವ್ಯವಸ್ಥೆ ಪ್ರತಿ ವರ್ಷಲ 34 ವರ್ಷದಿಂದ ಆತ ಇಟ್ಬಿಡೇ ಮಲ್ತೊಂದಲ್ಲ. ಈ ವರ್ಷ ಮಾತ್ರ ಎಂಕುಲು ಮಾತಗೊಡ್ಡಿ ಪೂಜೆಲು ಒಲ್ಲ ನಡತೊಂದುಜ್ಜಿ ಖಾಲಿ ಶಿಬಿರದ ಪೂಜೆ ಒಂಜಿ ಮಲ್ದೇರು ಮಾತೇರಲ್ಲ ಎಂಕುಲು ಬೊಂಬಾಯಿಡ್ಲ ಪೂಜೆನು ದೀದು ದೇವೇರ್ನ ಅನುಗ್ರಹ ಪನ್ನಗ ಅಯ್ಯಪ್ಪ ಸ್ವಾಮಿಲು ನಮ್ಮ ಭಕ್ತಿಡು ಶ್ರದ್ಧೆಡು ನಮ್ಮ ಮಲ್ತಂದಾಂಡ ಅಯ್ಯಪ್ಪ ಸ್ವಾಮಿಲು ನಮ್ಮೊಟ್ಟಿಗೆ ಉಪ್ಪುವೇರು ಮನ್ಪಿನಕ್ಕೆ ಎಂಕಲಿಗೆ ಈ ಸಲತ ದೃಷ್ಟಾಂತ ಪನ್ನಾಗ ಎಂಕಲು ಬೊಂಬಾಯಿಡ್ಲ ಎಂಕಲ್ನ ಮಹಾಪೂಜೆಗೆ ಒಂಜಿ 2,500 ಜನ ಮುಟ್ಟ ಅವಂತುಡು ಅನ್ನದಾನಗು. ಈ ಸರಿ ದೇವಸ್ಥಾನೋಡು ಅವಳು ಬೊಂಬಾಯಿಡು 200 ಜನೋಡು ತೆಚ್ಚ ಪರ್ಮಿಷನ್ ಕೊರೊಂದುಜ್ಜೇರು ದೇವಸ್ಥಾನೋಡು ಅಂಚ ದಾದ ಮಲ್ತ ಎಂಕುಲು ಎಂಕಲ್ನ ಶಿಬಿರ ಉಂಡು ಮಿತ್ತು ಅಂದ್ ಬಿಲ್ಡಿಂಗ್ದ ಮಿತ್ತಿಡು ಟ್ಯಾರಿಸಿಡು ಅವಳು 100-200 ಜನ ಉಂತಾರೆ ಆಪಣ ಪೂಜೆಗೆ. ವನಸ ದೆಕ್ಕ ಗ್ರೌಂಡ್ ಫ್ಲೋರ್ 7 ಜನ ತಲ ಅರೇಂಜ್ಮೆಂಟ್ ಮಲ್ಪೊಲಿ ಒಂಜಿ 1,000 ಮುಟ್ಟದಲ್ಲ ಅದು ಜಾಗೊಂಡು ಅಂಚೆ ಅದು ಎನ್ನಿ ನಮ್ಮ ಒಂಜಿ 500 ಜನ ಅರೇಂಜ್ಮೆಂಟ್ ಮಲ್ಪುಗ ಮೂಲು ಬಂದು
ಎಂಕುಲು ಬೊಂಬಾಯಿದ ಈ ಸರ್ತ ಪೂಜೆನು ಶುರು ಮಲ್ತಿನ ಕೂಡಲೇ ಎಂಕಲ್ಲಿ ಅವಲ್ಲ ಪೋಡಿಗೆ ಆದಿತ್ತು ನಗ ಗೊತ್ತಾಯಿನ ಕೂಡಲೇ ನಮ್ಮ ಕರ್ನಾಟಕ ಮಲ್ಲ ಪೇಪರ್ದ ದಿನೇಶ್ ಕುಲಾಲ್ ಬಂಡೇರು ಪೇಪರ್ಡ್ ಪಾಡೋಡ ಏಮಂಡೆ ಪೇಪರ್ಡ್ ಪಾಡೋಡ್ಚಿ ಪಾಡ್ನಂದು ಗೊತ್ತಾಂಡ ಪೂರ ಜನ ಹೊರಾನೆ ಬತ್ತಾಡ ಒನಸಿಡ್ದಿಲ್ಲ ಎರೇಂಜ್ಮೆಂಟ್ ಮಲ್ಪನ ಐಕ್ ಜಾಗ ಬೋಡು ಐಕ್ ದಕ್ಕ ವ್ಯವಸ್ಥೆ ಮಲ್ಪ ಹೆಜ್ಜಿಡ ಮಲ್ತದು ನಮ್ಮ ಪೂರ ಆಲಾಂಡ್ ಐಕ್ ಪ್ರೇಜನ್ ಹೆಜ್ಜಿ ಬಿಕಾಸ್ ಬಂಡೆ ದಿನೇಶ್ ಕುಲಾಲ್ಡ ಪೇಪರ್ಡ್ ಪಾಡ್ನು ಬೊಡ್ಚಿ ಪೂರ ಎಂಕುಲು ಪನ್ಪ ಪೋಂಡು ಹೆಚ್ಚಿನ ಗಲೆಗೆ ಬೊಕ್ಕ ವಾಟ್ಸಪ್ ಪೂರ ಒಂದೆಟ್ಟು ಗ್ರೂಪ್ಗೂ ಪಾಡ್ದು ಒಬ್ಬ ತೂಕ ಬಂದು ಅಂಚ ಅರೇಂಜ್ಮೆಂಟ್ ಮಲ್ತದು ಅಂಡ ದೇವರನ ಅನುಗ್ರಹ ಪನ್ನಾಗ 500 ಜನ ಅಟ್ಟಣೆ ಮಲ್ದು ಅವ್ರು 525 ಜನನೇ ಪ್ರಸಾದ ಬರ್ತೀರು ಅವು ಒಂಜಿ ಭಾರಿ ಮಲ್ಲ ಗ್ರೇಟ್ ಅಯ್ಯಪ್ಪನ ಅಂಚನೆ ಮೂಲ ಎಂಕುಲು ಇನ್ನಂಜಡಿ ಸರಿ ಎಡಮನೂದು ಉಂಡಾರು ವಿಷ್ಣುಮೂರ್ತಿ ದೇವಸ್ಥಾನೋಡು ಎಡಮನೂದು ಜಂತ ಅರೇಂಜ್ಮೆಂಟ್ ಮಲ್ತ ಅನ್ನದಾನಗೂ ಮೂಲ ಎಡಮನುತ್ತ ಇರುವ ಜನಕ್ಕೆ ದುಮ್ನಾನೇ ಪ್ರಾರ್ಥನೆ ಮಲ್ದ ದೇವರೇ ಎಂಕುಲು ಇತಿತ್ತು ಜಂತ ಅರೇಂಜ್ಮೆಂಟ್ ಮಲ್ದ ಭಕ್ತಿರುವ ಪ್ರಸಾದ ಗೀತನೋಡು ಬಂದು ಈರಿ ಎಂಕಲ್ನ ಬಿರುಸಾಯ ಕೊರ್ತು ಅವಲ ವಿಘ್ನೋಲು ಬರಂದೆ ಪೊರ್ಲು ರೀತಿ ನೆರವೇರೋಡು ಬಂದು ಅವೇ ಪ್ರಕಾರ ಮೂಲ ಎಡಮನುತ್ತ ಇರುವ ಜನನೇ ಆಡು ಪ್ರಸಾದ ಗೀತಂದ್ರೆ ಅವು ಒಂಜಿ ಅಯ್ಯಪ್ಪನ ಒಂಜಿ ಕಾರ್ಣಿಕನೇ ಬನವಲ್ಲಿ ಅಂದು ಅರೇಂಜ್ಮೆಂಟ್ ಮಲ್ದೆ ಎಂಕುಲು ಬಕ್ಕಲ್ ಒಂಜಿ 500 ಜನ ಮಲ್ತೆರಡ ರೈಸ್ ಸಾರು ಕೊದ್ದೆಲು ಪಾರ್ದು ಪಿರ ಕಡಪುಡ್ರೆ ಬಲ್ಲಿ ಬಂದು ಅರೇಂಜ್ಮೆಂಟ್ ಮಲ್ದ ಅಂಡ ದೇವರ ಅತೇ ಜನನು ಕಡಪುಡ್ತೀರಿ ಎಡಮನುತ್ತ ಇರುವ ಜನ ಅವು ಒಂಜಿ ಅಯ್ಯಪ್ಪನ ಮಹಾಮಲ್ಲ ಕಾರ್ಣಿಕಂದೇ ಬನವಲ್ಲಿ ಅಂಚಿನ ನಮ್ಮ ಭಕ್ತಿ ಸಿದ್ಧಿಯರು ಮಲ್ತಾಡ ಅಯ್ಯಪ್ಪ ಸ್ವಾಮಿಲು ನಮ್ಮೊಟ್ಟಿಗೆ ಒಂದು ಖಂಡಿತವಾದಲ್ಲ ಅಂಚನೆ ಫಸ್ಟ್ ವರ್ಷ ಪೋನ ಎಂಕುಲು ಈತು ಬಂಗೋಡು ಪೋತಾ ಯಾನ್ ಎನ್ನೆ ನನ ಅಯ್ಯಪ್ಪ ಸ್ವಾಮಿನ ಸನ್ನಿಧಾನ ಬರ್ಪಿನ ಬೊಡ್ಚಿ ಸಾಧಾರಣ 34 ವರ್ಷೋಡು ಪಿರ ನಗ ಅಂಚಿನ ವ್ಯವಸ್ಥೆ ಇಜ್ಜಿ ಅವಳು ಎಂಕುಲು ಪಂಪೇಡು ಸ್ನಾನ ಮಲ್ಪನ ಮೀ ಅನಗ ಅಳುದೇಡು ಪುನಗ ತರತ ಮಿತ್ತುಡು ನಮ್ಮ ತಂಡಾಸದ ಒಂದು ಮಿತ್ತುಡು ಬರುವಂತು ಅಂಚಿನ ಒಂದಿತ್ತನು ಪಂಪೇಡು ಮೀತ ಅವಳು ಕಾರ್ ಪಾಡ್ರೆ ಜಾಗಜ್ಜಿ ಕಾರ್ಲ ಇಂಚ ತೂದು ಪಾಡೋಡ ಪುಣ್ಣ ನಮ್ಮ ಸ್ವಲ್ಪ ತಂಡಾಸು ಮಲ್ದೇರು ಅಂಚ ಅಳುದೇಡು ಪಂಪೇಡ್ಲ ನೆಲಟ್ ಪೂರ ಅಲ್ಪ ಪೂರ ಒಂದೇ ಇರ್ನ ಒಂದೇಟು ಸನ್ನಿಧಾನೋಡು ಭಸ್ಮಗೊಳತ್ತಾವ್ ಇಡೀ ಚಪ್ಪಲ್ ಮುಟ್ಟುಳ್ಡು ಪೂರ ಒಂದೇ ತಂಡಾಸು ಮಲ್ದ ಅಂಚಿನ ಅವಸ್ಥೆ ಅತ್ತನ್ ಅದಗ ವ್ಯವಸ್ಥೆ ಇಜ್ಜಿ ಅವಳು ಬಾತ್ರೂಮ್ದಾಗ ಈ ತರಮದ 10 ಜನಕ್ಕೂ ವ್ಯವಸ್ಥೆನೇ ಯಾನ್ ಕೇಂದ್ರ ಆ ಪುರ್ತುಡು ಪೋನಗ ಕಾಡ್ಲ ಇತ್ತಂಡು ಅಂದ ಕಾಡ್ಲ ಕತ್ತಿ ಪುರ ಪತ್ತೊಂದು ಹೋದು ಆತ ತಾದಿ ಮಲ್ತೊಂದು ನಡತೊಂದು ಬೋಂತೀನಿ ಬೊಕ ಉಂದೆಕಲ್ನ ಕಾಳ ಪ್ರಾಣಿಲ್ನ ಪಿಲಿಕುಲು ಆನೆಲ್ನ ಪುರ ಮಸ್ತ್ ತೊಂದರೆಲಿತ್ತನು ನನ್ನ ಬರ್ಪಿ ವರ್ಷ ಬರ್ಪಿನ ಪೋಪಿನ ಬೊಡ್ಚಿನಮ ಒಂದು ಒಂಜೆ ಯಾತ್ರೆ ಬಂದು ಎಂಕುಲು ಎನ್ನದಿತ್ತ ಅಂಡ ಇನಿ ಅಯ್ಯಪ್ಪ ಸ್ವಾಮಿಲು ನಮ್ಮ ಆ ದೇವರನ ಮಹಿಮೆನ ಲೆಸೊಂದು ಇನಿಗೆ 35 ವರ್ಷ ಕಂಟಿನ್ಯೂ ಒಂಜಿ ವರ್ಷಲ ಬುಡಂದೆ ಅವಲ 42 ದಿನ 20 ದಿನ ಋತ ಮಲ್ತದೆ ನಮ್ಮ ಸನ್ನಿಧಾನ ಹೋತ ಅವಲ ಒಂಜಿ ಅಡಚಣೆ ಬೈದಿಜಿ ನಂಗೆ ಋತ ಮಲ್ಪಾರೆ ಐಟ್ ಇರು 7 ವರ್ಷ ಪಾದಯಾತ್ರೆ ಮುಂಬೈ ಹಿಡ್ದು ಬೊಂಬೈ ಪತ್ತಿನ ಸನ್ನಿಧಾನ ಮುಟ್ಟ ಆ ಸಮಯಡ್ ಇರ್ನ ಒಂಜಿ ಒಟ್ಟುಗು ಒಂಜಿ ಶ್ವಾನ ನಾಯಿ ಬತ್ತಿತ್ತು ಐತ ಬಗ್ಗೆ ಒಂಜಿ ರಡ್ಡು ಅಂದ್ ಎಂಕುಲು ಸಾಧಾರಣ ಬೊಂಬೈ ಹಿಡ್ದು ಪಿದಾಡ್ದು ಫಸ್ಟ್ ಪಾದಯಾತ್ರೆ 3ನೇ ವರ್ಷದ ಪಾದಯಾತ್ರೆ ಆ ವರ್ಷ ನಮ್ಮ ಕೋಲಾಪುರದ್ದು ಒಂಜಿ 2 ಕಿಲೋಮೀಟರ್ ಪಿರ ದತ್ತ ಮಂದಿರೋಡು ಎಂಕುಲು ಆಲ್ಟ್ ಆದಿತ್ತ ಮಧ್ಯಾಹ್ನ ವನಸಿಗೆ ಎಂಕುಲು ದತ್ತ ಮಂದಿರೋಡು ಆಲ್ಟ್ ಆದ ವನಸಪುರ ಮಲ್ತದು 4 ಗಂಟೆ ಪಿದಾಡ್ನಾಗ ಸಾಧಾರಣ ಒಂಜಿ 1/2 ಕಿಲೋಮೀಟರ್ ಬನ್ನಾಗ ಬತ್ತದು ಕಾರ್ ಪಿರೋಡು ಮೂಸರೆ ಬತ್ತನ ನಾಯಿ ಶ್ವಾನ ಮೂಸರೆ ಬತ್ತರೆಜಿ ಎಂಕುಲು ಗಿಡ್ತ ನನ್ನ ಅಗ್ಗಿಣ ಅಂದ್ ಕಲ್ಲಿಡು ಬತ್ತದು ಇಂಚ ಬೇರೆ ರಜ್ಜಿ ದೂರ ಬಲ್ತನು ಬಲ್ಪರಜ್ಜಿ ದೂರನೆ ಪೋದು ಕುದೋಂಡು ಐದು ಪಕ್ಕ ಎಂಕುಲು ಬತ್ತ ನಡತಂದು ಬತ್ತ ಎಂಕುಲು ಒಂತೆ ದುಂಬು ಪೋಯಿನ ಉಡ್ಲಿ ಎಂಕಲ್ನ ಪಿರೋಡು ಕೂಡ ಬರ್ರೆ ಬತ್ತರಜ್ಜಿ ಕೂಡ ದುಂಪಾಯ ಒಂತೆ ದುಂಪಾಯ ಅವಳೊಂದು ಅಂಗಡಿ ಇತ್ತು ಅಂಗಡಿ ಬಿಸ್ಕಿಟ್ಗೆ ತೊಂಡ ಬಿಸ್ಕಿಟ್ ಪಾಡ್ದು ಬರ್ರ ತಯಾರಿಜಿ ತಿಂದ್ರೆ ದೂರಡೆ ಉಂಟು ಬರ ಕೈಟ್ ಬೇರ್ನತಿ ಕಲ್ಲು ಅಂಚಾದ ಬರ್ರ ತಯಾರಿಜಿ ಅಡುವಾಗ ಎಂಕುಲು ದುಂಪೋಯ ಬಿಸ್ಕಿಟ್ ಪಾಡಿಯ ದುಂಪೋದು ಬಕ್ಕ ಬತ್ತೀನಿ ಇಡ್ಬೇಕ ಪಿರೋಡನೆ ಬರ್ರೆ ಬತ್ತದು ಎಂಕುಲು ಅವಳು ನಮ್ಮ ಕೋಲಾಪುರೋಡು ಸುಬ್ಬಣ್ಣ ಶೆಟ್ರಂದಲ್ಲೇರು ಆರ್ಪುರ ಎಂಕಲೆ ಒಂಥರ ಅರೇಂಜ್ಮೆಂಟ್ ಮಲ್ದೇರು ಅರ್ನ ಹೋಟೆಲ್ಡು ಅರ್ನ ಆಮಂತ್ರಣ ಹೋಟೆಲ್ ಎಂಕಲೆಗೆ ಅರೇಂಜ್ಮೆಂಟ್ ಮಲ್ತಿದ್ದೀರು ಅಡೇ ಪೋಯ ರಾತ್ರಿ 9 ಗಂಟೆ ಬರ್ತು ಅಡೇ ಪೋನಾಗ ದೂರಡೇ ಬರೋದುಂಡು ಕೈತಾಲ್ ಬರೋಂದುಜಿ ಅಡೇಗೆ ಹೋಟೆಲ್ ದಡೆ ಬತ್ತನು
ಹೋಟೆಲ್ ದಡೆ ಬರ್ರೆ ಜವಲ್ ಪಿದಾಡು ನಲೈನ್ ನಾಯಿಲ್ ಇತ್ತವಳು ಐಕ್ಲು ಸೇರೊಂದು ನಾಯಿನು ರಜ್ಜಿ ಅಂಕುಲ್ ಬಕ್ಕ ಪೂರ ಶರಣ್ ಲೆತ್ತ ಮೀದು ಪೂರ ಶರಣ್ ಲೆತ್ತ ಅವ್ರು ಪಲಾರದ ವ್ಯವಸ್ಥೆ ಮಲ್ದಿರಾರು ಅವ್ರು ವರ್ಷಂ ಪ್ರತಿ ಅಂಕಲಿಗೆ ಅವ್ರು ಕೋಲಾಪುರೋಡು ಭಾರಿ ಸಹಕಾರ ಪ್ರೋತ್ಸಾಹ ಕೊರ್ಪೇರು ಸುಬ್ಬಣ್ಣ ಶೆಟ್ರು ಕೋಲಾಪುರೋಡು ಅಂಚಾದು ಅಡೆ ಪೋದು ಅವ್ರು ಉಂತಿಯ ರಾತ್ರಿ ಪೂಜೆ ಮಲ್ತಾ ಕೊನೋದು ಬಕ್ಕ ರಾತ್ರಿ ಪಲಾರ ಮಲ್ಪಂದು ಚಪಾತಿ ಪಾಡಿಯ ಚಪಾತಿ ತಿಂಜವು ಲಾಸ್ಟಿಗೆ ಎಂಕಲ್ ಜೆತ್ತ ಉಲಾಯ್ಡು ಕಾಂಡಲ್ ಹಾಕಿದ್ದು ಮೀಯರ್ ಅಪ್ಪಿದಾಯ ಬರ್ಪ ಹೋಟೆಲ್ಲ ಕಡಿಟೆ ಕುದೊಂದುಂಡವು ಕುದೊಂದು ರಜ್ಜಿ ಐಡ್ ಬಕ್ಕ ಎಣ್ಣೆ ಒಂದು ದಾನಿ ಹೋತು ನಾಯಿಲ್ ನೋಟಿಂಚಿನ ಗೊಬ್ಬೊಂದು ಪೋಪ ನಾಯಿಲ್ ಕೆಲವು ಹೋಯ್ತು ಐಡ್ ಬಕ್ಕ ಎಂಕಲ್ ಪಲಾರ ಮಲ್ತದು ಅಲ್ಲಿ ಪಿದಾಡ್ದು ರಸ್ತೆಗೆ ಒಂತೆ ಒಂಜಿ ಪರ್ಲಂಗ್ ದೂರ ಉಂಟು ರಸ್ತೆ ಮೇನ್ ರೋಡ್ ಎಂಕುಲು ನಾಯಿ ಒಂಡೊಂದು ನಾಯಿ ಇಜ್ಜವಳು ನಾಯಿ ಇಜ್ಜಿ ಬಂದ ಮೇರಲ ತುಯ್ಯರು ಸೇಟಾರು ಸುಬ್ಬಣ್ಣ ಸೆಟ್ರು ನಾಯಿ ಓಡೆ ಪೋಂಡು ಇತ್ತ ಓಡೆ ಪೋಂಡು ಬೊಕ್ಕ ತೂನಾಗ ಉಪ್ಪೋದು ಮೇನ್ ರೋಡ್ ಕರೆಕ್ಟ್ ಕುದೊಂದು ನನ್ನ ಬುಡ್ದು ಪೋಪೇರ ದಾನಿ ಬಂದು ಅವ್ರು ಬೋದು ಕುದೊಂದು ಅಲ್ಲಿ ತಡಿ ಬೊಕ್ಕ ಎಂಕಲ್ ನೋಡು ಬರ್ರೆ ಬರ್ತನೆ ಕೆಲವು ಸರಿ ಅವು ತಪ್ಪಾಡು ಹೋಗ್ಕೊಂಡು ಕೂಡ ಬರ್ತದೆ ಎಂಕಲ್ ನೋಡು ಸೇರೊಂದೇ ಪೋಂಡು ಲಾಸ್ಟಿಗೆ ಕೇರಳಾಡು ಕೆಲವು ಕೊಡ್ಡಿ ಆಯ್ತಾ ಅಂದಾಗ ವಿಚಿತ್ರನೇ ಕ್ಯಾಲಿಕೇಟೆಡ್ ಪೇಪರ್ ಇಡ್ಲ ಪುರ ನ್ಯೂಸ್ ಮಾಧ್ಯಮ ಮಸ್ತ್ ಬೈದಂಡು ಐಡ್ ಬೊಕ್ಕ ಕೇರಳಾಡು ಒಂಜಿ ಪೇಪರ್ ತಗೊಳು ಮಯೂರ ಪೇಪರ್ ತಗೊಳು ಎಂಕಲೆ ಟೆಸ್ಟ್ ಮಲ್ಪೋಡು ಮೀನು ಗೊಂತು ಬಾಡಿಯರು ಒಲ್ ತುಡ್ದಾಕೊಂತದ್ದು ಮೀನು ಅವು ಮೀನು ರಡಮುಜಿ ಕೋಟಿ ಬಾಡಿನೆಲ್ಲ ಅವು ಮೂಸಿಂಡು ಸೀದಲ್ಲ ಕೊಂದು ಪೋಂಡು ಅಂಚಾಡು ಬೊಕ್ಕ ಜನಕುಲು ಪೂರ ಎಂಕಲೇನು ಅದೇನು ಪೋಪಿನಿ ಆತು ಪಬ್ಲಿಕ್ ರೋಡ್ ಪೂರ ಉಂದಾಂಡು ಜನಕುಲು ಮಸ್ತ್ ಸಹಕಾರ ಕೊಡ್ತೇರು ಆ ಬಿಸ್ಕಿಟ್ ಪೇರು ಬೈದಿನ ತುಂಡೈಕ್ ಬಾರಿ ಅಂಡ ದಾಳ ಮಲ್ತಂತು ಜೀನಲ್ಲ ಕಾರು ಮುಟ್ಟುಂಡ ಒತ್ತುಂಡ ಮಾತ್ರ ಒಂಜಿ ಗುರ್ರು ಅಂತುಂಡು ಇನ್ನಗ ಕಾರು ಪೂರ ಪುಡಾದು ನೆತ್ತೇರು ಬರುಂಟು ಯಾನ್ ತೂತಿನ ಪ್ರಕಾರ ಸ್ವಾಮಿಲ್ ನಗಲ್ ನಿಗಲ್ ಬನ್ನಗನೆ ನಿಗಲ್ನ ಕಾರು ಪೂರ ಸ್ವಾಮಿಲ್ ನಗಲ್ ದೇವರ್ನೇ ಒಂಜಿ ಶಕ್ತಿಡೆಂದು ಆ ನಾಯಿದೆಲ್ಲ ಉಗುರು ಪೂರ ನೆತ್ತೇರು ಬರುಂಟು ಐತಲ್ಲ ಎಂಕಲ್ ನೊಟ್ಟಿಗೆ ಅಡೆ ಮುಟ್ಟಲ ಬರ್ತದೆ ಇಲ್ಲಾಡು ಸಾಧಾರಣ ಒಂಜಿ 10 ವರ್ಷ ಇತ್ತು ಒಂಜಿ ಬಾರಿ ದೇವೇರ್ನ ಕಾರ್ನಿಕಂದೆ ಪನೋಳಿ ನಗ ಆತು ದೇವೇರು ಸ್ವಾನ ಬರ್ಪಿನ ಮನ್ನ ಬೆತ್ತಡಿ ಮನುಷ್ಯನೇ ಇನಿಗೋಡೆ ಬರ್ರೆ ತಯಾರಿ ಆ ಶ್ವಾನ ಒಂಜಿ ಆ ಬೇನೆನ್ನ ಬತ್ತೊಂದು ಬೈದಂದು ಮನ್ನಗ ಅವು ದೇವೇರ್ನ ಒಂಜಿ ಅಯ್ಯಪ್ಪನ ಮಹಿಮೆಂದೇ ಪನೋಳಿ ಅಂಚನೆ ಇರು ದಿನನಿತ್ಯ ಇತ್ತೆ ಶಬರಿಮಲೆ ಪೋಪಿನ ಟೈಮ್ ಮಾತಿರ್ಲ ಮಾಲೆ ಪಾಡ್ದು ಪೋದು ದರ್ಶನ ಮಲ್ತು ಬರ್ಪೇರು ಆಂಡ ಇರು ದಿನನಿತ್ಯ ಇರು ಬ್ರಹ್ಮಚಾರಿ ಅದು ಪೂಜೆನ ಮಲ್ತೊಂದುಲ್ಲಾರು ಅಭಿಷೇಕ ಮಲ್ತೊಂದುಲ್ಲಾರು ನೆತ್ತ ಬಗ್ಗೆ ಅಂದ್ರೆ ಎಂಗೊಲ್ನಾಗ ಯಾನು ಸಾಧಾರಣ ಒಂಜಿ 15 ವರ್ಷ ಮಿತ್ತಾಂಡು 15 ವರ್ಷ ಮಿತ್ತಾಂಡು ನಮ್ಮ ಶಬರಿಮಲೆ ಪೋಯಿನವಳು ಇಂಚೇನೆ ಒಂಜಿ ಮೂರ್ತಿ ತುಯ್ಯೆ ಪಂಚದ ಮೂರ್ತಿ ಅವಲೇ ಸನ್ನಿಧಾನೋಡು ತೂದು ತುಯ್ಯೆ ಒಂದು 11 ಪೋಯಿ ಪನ್ಪಿನ ಒಂಜಿ ವೇದನೆ ಬತ್ತನು ಪೋಯಿನ್ 11 ಬತ್ತಿ ನೋಡ್ಲಿ ಈಗ ಪೂಜೆನ ಮಲ್ತೊಂತೆ ಪೂಜೆನ ಮಲ್ತಿ ನೋಡ್ಲಿ ಅಭಿಷೇಕ ಶನಿವಾರ ಅಭಿಷೇಕ ಮಲ್ತೊಂತೆ ಮಲ್ತಿನ ಉಳ್ಳಿ ಆಯ್ತ ತೇಜಸ್ಸೇ ತೇಜಸ್ ಬೇತಾರಜ್ಜಿ ಇಂಚೆನೆ ಪೂರ ಕೆಲವು ಪ್ರಾರ್ಥನೆ ಮಲ್ತದ ಕೆಲವರನ್ನ ಜನಕುಲ್ನ ಕೆಲವು ಕೆಲಸೋಲು ಆರೆ ಬತ್ತಂಡು ಮದ್ಮೆ ಒಂದಿನಗಲೆ ಮದ್ಮೆ ಆರೆ ಬತ್ತಂಡು ಮದ್ಮೆ ಆ ಒಂದಿನಗಲೆ ಕೆಲವರು ಜೋಕುಲ ಒಂದಿನಗಲೆ ಈ ವರ್ಷ ಎಲ್ಲ ಒಂಜಿ ರಡ್ಡು ಜನಕ್ಕೂ 2 ವರ್ಷ ಮದ್ಮೆ ಆದ 2 ವರ್ಷ ಜೋಕುಲು ಆ ಒಂದಿನಗಲಿಗೆ ಈ ಸಾರಿ ಶಿಬಿರ ಬೈದೇರಗಲು ಜೋಕುಲಾತಿನಗಲು ಇತ್ತೆ ಐದು ಬಕ್ಕ ಸಾರಿ ಪ್ರಾರ್ಥನೆ ಮಲ್ದಿನಾಗಲ್ಲ ಈ ಸಾರಿ ಬಾಲೆನೇ ಬತ್ತೊಂದು ಬೈದೇರು ಹೋಯ್ನ ದುಮ್ಮದ ವರ್ಷ ಶಿಬಿರ ಪೂಜೆ ದಡೆಗೆ ಅಂಚೆ ಪೂರ ಕೆಲಸಲು ಆವರೆ ಬತ್ತಂಡು ಅಂಚೆನೆ ಮಸ್ತ್ ಜನ ಒಂಜಿ ನಮ್ಮ ಸರ್ಕಲ್ ಒಂಜಿ ಜನ ಸ್ವಾಮಿ ಅರ್ನ ಒಂಜಿ ಬಾಲೆ ಹಾಸ್ಪಿಟಲ್ ಇತ್ತುಂಡು ಡಾಕ್ಟರ್ ನಗಲು ಆಪುಜಿ ಬಂಡೇರು ಅದಾಗ ಎನಡ ಬಂಡೇರು ಇಂಚನ್ ಜನ ಪಾರಿ ಮಲ್ಲ ಭಕ್ತಿ ಅರ್ನ ಬಾಲೆಲ್ಲ 21 ದಿನೊಟ್ಟು ಹುಷಾರಾಂಡು ಆಯ್ನೆ ಉಡ್ಲಿ ಆರ್ಲ ಆ ಮೂರ್ತಿಗೆ ಇನಿ ಪೋಯಿನ 4-5 ವರ್ಷ ತುಂಬ 1 ಲಕ್ಷ ರೂಪಾಯಿದ ಬಂಗಾರ ಪೂರ ಪೀಠ ಅಂಚನೆ ಮಸ್ತ್ ಕೆಲಸ ಆಯ್ನಗಲು ಈಗ ದೇವೇರಿಗೆ ಯಾನ್ ಈನ ಪಂಡಲ್ಲ ದೇವೇರಿಗೆ ಈನ ಕೊರ್ರೆಂಡು ಅವು ಕೊರ್ಲೆ ನಿಗಲಿಗೆ ಯಾನ್ ಪನ್ ಪುಜ್ಜಾಲ ಬಂದು ಅಂಚ ಮಸ್ತ್ ಚೈನ್ ಒಂಜಿ 3-4 ಚೈನ್ ಒಯ್ದಂಡು ಒಂಜಿ ಕಿರೀಟ ಒಯ್ದಂಡು ಅಯ್ಯಪ್ಪನ ಸಿರಕ್ಕೆ ಬೊಕ್ಕ ಇಡೀ ಬಾಡಿದ ಒಂಜಿ ಒಂದು ಮಲ್ತು ಕೊಡ್ತೇರು ಕೆಲವು ಜನ ಅಂಚೆ ಪೂರ ಕೆಲವು ಒಂದು ಬೈದನು ಅಯ್ಯಪ್ಪನ ಮೂರ್ತಿ ಇತ್ತೆ ಅಯ್ಯಪ್ಪನ ಮೂರ್ತಿ ಕೆಲವು ಪನ್ಯ ಕೆಲಸಲು ನಡತೊಂದುಂಡು ದೇವರನ ಅನುಗ್ರಹಡು ಇತ್ತೆಲ್ಲ ದಿನನಿತ್ಯ ಕಾಂಡ ಪೂರ ದೇಕದು ಪೂಜೆ ಅದು ಕೂಡ ಬೈಯಾಡು ಪೂಜೆ ಮಲ್ತದು ಐಕಲ ಅನ್ನದಾನ
ಕಾಂಡದ ಪೊರ್ತುಡು ದೀಪುಡು ಪ್ರಸಾದ ನಮ್ಮ ಇನ್ನಲ ದೀದು ಪ್ರಾರ್ಥನೆ ಮಲ್ತದ ಪೂಜೆ ಮಲ್ತೊಂದುಲ್ಲ ದಿನನಿತ್ಯ ನನ್ನಾತು ನಮ್ಮ ಇತ್ತೆಲ್ಲ ಶಿಬಿರೋಡು ಉಂಡವು ಇತ್ತೆಲ್ಲ ಬಂಗಾರಪುರ ದೀದು ದಿನ ಲೈತ ಅವು ಈರು ಮುಲ್ಪಾಡ್ದು ಬೊಂಬಾಯಿ ಇತ್ತೆ ಒಂಜಿ ನಮ್ಮ ಕಾರ್ಯಕ್ರಮಡ್ ಒಂಜಿ ವಿರಾಮ ದೇತ ನೋಡು ಅವಿಡ್ ಬೊಕ್ಕ ನಮ್ಮ ಪಾತೆರ್ಗ ವೀಕ್ಷಕರೇ ಇತ್ತೆ ನಮ್ಮ ಕಾರ್ಯಕ್ರಮಡ್ ಒಂಜಿ ಕಿನ್ನ ವಿರಾಮ ದೇತ ನೋಡು ವಿರಾಮದ ಬೊಕ್ಕ ಗುರು ಸಂದೇಶ ಕಾರ್ಯಕ್ರಮ ಮುಂದುವರಿ. ಸ್ವಾಮಿ ಶರಣಮಯ್ಯಪ್ಪ ಶರಣಂ ಶರಣಮಯ್ಯಪ್ಪ ಸ್ವಾಮಿ ಶರಣಮಯ್ಯಪ್ಪ ಶರಣಂ ಶರಣಮಯ್ಯಪ್ಪ ಸ್ವಾಮಿ ಶರಣಮಯ್ಯಪ್ಪ ಶರಣಂ ಶರಣಮಯ್ಯಪ್ಪ ಸ್ವಾಮಿ ಶರಣಮಯ್ಯಪ್ಪ ಶರಣಂ ಶರಣಮಯ್ಯಪ್ಪ. ಮಕರ ಸಂಕ್ರಾಂತಿಯ ಎಲ್ಲ ಕಾರ್ಯಕ್ರಮಗಳ ಪ್ರಾಯೋಜಕರು ನಮ್ಮ ಜಯಲಕ್ಷ್ಮಿ ಸಿಲ್ಕ್ಸ್ ಉದ್ಯಾವರ. ಜಯಲಕ್ಷ್ಮಿ ಸಿಲ್ಕ್ಸ್ ಉದ್ಯಾವರ. ಮಕರ ಸಂಕ್ರಾಂತಿಯ ಎಲ್ಲ ಕಾರ್ಯಕ್ರಮಗಳ ಪ್ರಾಯೋಜಕರು ನಮ್ಮ ಜಯಲಕ್ಷ್ಮಿ ಸಿಲ್ಕ್ಸ್ ಉದ್ಯಾವರ. ಸ್ವಾಮಿ ಶರಣಮಯ್ಯಪ್ಪ ಶರಣಂ ಶರಣಮಯ್ಯಪ್ಪ ಸ್ವಾಮಿ ಶರಣಮಯ್ಯಪ್ಪ ಶರಣಂ ಶರಣಮಯ್ಯಪ್ಪ ಸ್ವಾಮಿ ಶರಣಮಯ್ಯಪ್ಪ ಶರಣಂ ಶರಣಮಯ್ಯಪ್ಪ ಸ್ವಾಮಿ ಶರಣಮಯ್ಯಪ್ಪ ಶರಣಂ ಶರಣಮಯ್ಯಪ್ಪ. ಗುರು ಸಂದೇಶ ಕಾರ್ಯಕ್ರಮಕ್ಕೆ ನನ್ನೊಂದು ಸಲ ಸ್ವಾಗತ. ನಮ್ಮ ಗುರುಸ್ವಾಮಿ ನಮ್ಮೊಟ್ಟಿಗೆಲ್ಲರ ಅರ್ನ 35 ವರ್ಷದ ಈ ಒಂಜಿ ಶಬರಿಮಲೆ ಯಾತ್ರೆದ ಬಗ್ಗೆ ನಮಕ್ ಪ್ರತಿ ಒಂಜಿಲ ನಮಕ್ ಇಂಚಿಂಚ ಅದು ಪಣೋದಿಲ್ಲ ದಾದ ಪಂಡ ಆ ವೃತ ಮಲ್ಪುನ ಪಂಡ ಆತ ಸುಲಭ ಇಚ್ಚ ಪುಲ್ಲೆ ಕಾಂಡೆಲ್ ಹಕ್ಕೋಡು 4 ಗಂಟೆಗಳಕ್ಕದ ಆ ಚಳಿತ ಪುರ್ತದು ಆ ಚಳಿತ ನೀರನ್ನು ಮೀಯೋಡು ಆ ಚಂಡಿ ಕುಂಟುಡು ಬತ್ತದ ದೇವರನ್ನ ಪೂಜೆನ ಮಲ್ಪೋಡು ಅಂಚನೆ ದಿನಟ್ಟು ಮೂಜಿಸಲ ಮೀಯೋಡು ಮಸ್ತ್ ಕಠಿಣವಾಯಿ ನಾವು ವೃತ ಆ ವೃತನ ಕಟ್ಟುನಿಟ್ಟಾದ ಮಲ್ಪುನ ಅಂಚಿನ ನಮ್ಮ ಗುರುಸ್ವಾಮಿ ಮುಂಬೈ ಹಿಡ್ದು ನಮ್ಮ ಊರಿಗೆ ಬತ್ತದು ಊರುರ್ದು ಸನ್ನಿಧಾನ ಮುಟ್ಟಲ್ಲ ಸನ್ನಿಧಾನಕ್ಕೆ ಪೋದಾದ ಬೊಕ್ಕಲ್ಲ ತನ್ನ ಶಿಷ್ಯರನ್ನು ಅಂಚನೆ ಪೂರಗಲೆಗಳ ಒಂಜಿ ಅರ್ನ ಆಶೀರ್ವಾದ ಆರು ಪಂಡಿನ ಮಾರ್ಗಡ್ ನಡಪುನ ಅಂಚಿನ ಪೂರ ಶಿಷ್ಯರು ಅಂಚಿನ ಆರು ವರ್ಷ ಪೂರ್ತಿ ತನ್ನ ಸೇವೆಡ್ ತೊಡಗಿಸಿರುಂದುಲ್ಲೇರು ಬ್ರಹ್ಮಚಾರಿಯನ್ನು ಮಲ್ತಂದು ಕಾರಿಗೆ ಮುಟ್ಟುಪಾಡಂದೆ ಫಲಾರನ್ನು ಮಲ್ತಂದು ಈ ಪೂಜೆನಾರು ಮಲ್ತಂದುಲ್ಲೇರು ಅಂಚಿನ ಗುರುಸ್ವಾಮಿ ನಮ್ಮೊಟ್ಟಿಗೆಲ್ಲೇರು ಅರಡ ನನ್ನರಾತು ಪಾತೆರ್ಗ ನನ್ನೊಂದು ಸಲ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಅಂಚ ಈರು ಪಾದಯಾತ್ರೆ ಅಡ್ ಬಂದಾಗ ನನ್ನೊಂಜಿ ಸಲ ಶ್ವಾನಲ ಕುಡೊಂದು ಸಲ ಬತ್ತ ನೀರಿನೊಟ್ಟಿಗೆ ಐತ ಬಗ್ಗೆ ಒಂಜಿ ಎರಡು ಪಾತೆರ ಎಂಕುಲು ಅವೇ ಕಂಡಲ ಘಾಟ್ ಬೊಂಬೈ ಅವು ಬೊಂಬೈಡ್ ಬೈದಿನಿ ಸಾಧಾರಣ ಕಂಡಲ ಘಾಟ್ ನಡತೊಂದು ಬಂದಾಗ ಘಾಟದ ಮಿತ್ತುಡು ಒಂಜಿ ದೇವಸ್ಥಾನ ಉಂಡು ಅಲ್ಪ ದೊಡ್ಡ ಪುರ ಬಾಡುವೇರು ಗಾಡಿದವುಗಳು ಅಲ್ಪ ಬಂದಾಗ ಎಂಕುಲು ಒಂತೆ ಪೋದು ದುಂಬೋದು ಉಂತಿಯ ಅಲ್ಪ ಉಂತದ್ದು ಕುಲ್ಲಿ ಅಲ್ಪ ಘಾಟ್ ಚಡಾದು ಉಂತರಜಿ ಕುಲ್ದು ಲಕ್ಕದಾನ ಅವನಿ ಅಲ್ಲಿ ಕಪ್ಪುದ ನಾಯಿ ಅವು ಬತ್ತಂಡು ನಲ್ತೊಂದು ಬತ್ತಂಡು ಬರ್ರಜ್ಜಿ ಎಂಗಲ ಸ್ವಾಮಿನಗಳು ಬಿಸ್ಕಿಟ್ ಬಾಡಿಯರು ಬಿಸ್ಕಿಟ್ ಬಾಡಿನ ತಿಂದಾದು ಅಲ್ತಡು ಪಿದಾಡಿ ರಜ್ಜಿ ಅವಲ ಪಿದಾಡ್ರೆ ಬತ್ತನ್ ಪಿರೋಡನೆ ಬರ್ರೆ ಬತ್ತದ ಎಂಕಲು ಕಂಡಲಗಾಡ್ ದಾಂಟದು ಲೋನಾವಾಲೋಡು ರಾಮಕೃಷ್ಣ ಹೋಟೆಲ್ಡು ಆಲ್ಟ್ ಮಲ್ತ ಆ ರಾತ್ರಿ ಅವಳು ಉಂತಿಯ ಉಂತದ್ದು ಎಂಕಲು ಉಲಾಡಿತ್ತ ರೂಮ್ ಹುಡುಗರ ಎಂಕಲ್ ಅರೇಂಜ್ಮೆಂಟ್ ಮಲ್ದೇರು ಅವಳು ರಾಮಕೃಷ್ಣ ಹೋಟೆಲ್ ಪರ್ವತ್ ಸೇಟ್ ಪೂರ ಪಂದ್ ಅವಳು ಅರ್ನ ಸಾವಲತ್ತಡು ಪೂರ ಅರೇಂಜ್ಮೆಂಟ್ ಮಲ್ತಿತ್ತೇರು ಅವಳು ಉಂತಿಯ ಉಂತುದಾದ ಕಾಂಡ ಬಂದಾಗ ಅವಳ ನಾಯಿ ಅಂಚೆನೆ ಕಡಿಟೆ ಕುದೊಂದು ಹೋಟೆಲ್ ಬುಡ್ದು ಪೋತುಜಿ ಅವಳ ಕೆಲವು ನಾಯಿಲಿತ್ತ ಅಂಡ್ಲ ಪೋತುಜಿ ಗೊಬ್ಬ ಅವಳು ಬತ್ತದು ಉಂತುಂಡು ಅಲ್ತಡ್ದು ಅವಳ ಪಿದಾಡ್ರೆ ಪಿದಾಡ್ರೆ ಬರ್ರಜ್ಜಿ ಅವು ಬಂದಾಗ ಕೋಲಾಪುರ ತಲ್ಪ ಬಂದಾಗ ಅವಳು ಒಂಜಿ ಗಾಡಿದೆ ಹಾಕೊಂಡು ಪೋಯಿ ಕ್ರಾಸ್ ಮಲ್ಪನದ್ನ ಗಾಡಿ ಎಂಕುಲೆನ್ಯ ನಾಯಿ ತೈತಣಿಂದಿದೆ ಅಂಡ ಗಾಡಿ ಪೋಡ್ತದು ಬಲ್ತದು ಓಲಾ ದೆಂಗು ತಗೊಂಡು ಪೋಡ್ದು ಎಂಕುಲು ನಾಡ್ರೆ ಬತ್ತಿಯ ನಾಡ್ನ ಓಲಾ
ತಿಗಿದು ನಾನು ಪೋಯಿ ಬಂದಾನಾಗ ಕೂಡ ಬತ್ತನಲ್ಲ ಕೊಂಡು ಒಲ್ತು ಸುಮಾರು ದುರ್ಮು ಬತ್ತ ಬನ್ನ ಕಾರು ಬರೋಂತ ಒಂದು ಆತಂಡು ಬೇನೆ ಆತನ ಈಗ ತಾಗದಂಡು ಆಯ್ತು ಬರೋಂತ ಹಿಂಗಲ್ ಗವಿ ಬತ್ತನು ಉಡುಪಿ ಪೂರ ಎತ್ತನು ಮೂಲು ಇಡೀ ಮಠಕ್ಕೂ ಸುತ್ತು ಬೈದನು 16 ಮಠತ್ತ ಉಲಯ ಓತಂಡು ಬುಣ್ಯ ಎಂಕಲ್ ನೋಡಿ ಸುತ್ತು ಬನ್ನಾಗ ಎಂಕಲ್ ಇವಾಗ ಒಂದಾನೆ ಎಂಕಲ್ ಉಂತಾಲೆ ಉಂಡೆ ಮಠತ್ತ ಉಲಯ ಪೋಂಡ ನಾನು ಅಗುಲ್ ದಾಲ ಪನ್ಪೇರ ದಾಲ ಬಂದು ಅಂಡ್ ದಾದಾ ಅಲ್ಪನು ಸ್ವಾನ ದೇವೇರ್ನ ಒಂಜಿ ಜಾಗಡು ಬೈದನು ಅವು 16 ಮಠತ್ತ ಉಲಯ ಬತ್ತನು ಸ್ವಾಮಿಲ್ ನಡೆ ಪೋದಿತ್ತ 16 ಮಠತ್ತ ಸ್ವಾಮಿಲಿ ತಿಕ್ಕರೆ ಅದ ಸೀದಾ ಸ್ವಾಮಿಲ್ ಮಠತ್ತ ಉಲಯ ಪೋಂಡವು ಅಂಚ ಪೂರ ಮುಲ್ತಲ ಆದ ಮೆರವಣಿಗೆ ಪೂರ ಬತ್ತದು ಶಂಕರ್ಪುರಕ್ಕೆ ಮುಟ್ಟ ಮೆರವಣಿಗೆ ಎತ್ತುಂಡು ಮುಲ್ತು ಪೋದು ಶಂಕರ್ಪುರ ಒಟ್ಟು ಇತ್ತುಂಡು ಐತಲ್ಲ ಬಾರಿ ನಾಗ ಪವಾಡ ಅವಲ ಒಂಜಿ ಆಜ್ 7 ವರ್ಷ ಎತ್ತುಂಡು ಇಲ್ಲಾಡು ಐದು ಬಕ್ಕ ಅವು ఉన్నాడు 7 ವರ್ಷ ಬಕ್ಕ ಅವೆಲ್ಲ ಬಾರಿ ಒಂಜಿ ಕ್ರಮಟ್ ಇರವೆನ್ ಸಮಾಧಿ ಮಲ್ತ ನಾಯದ ಸಮಾಧಿ ಮಲ್ತ ಇಂಕುಲ್ ರಡ್ಡು ನಾಯನ್ನ ಬಾರಿ ಕ್ರಮೋಟು ನಗ ಪ್ರಶ್ನೆಡೆ ತೋಜಿ ಬತ್ತನ ಅಷ್ಟಮಂಗಳ ಪ್ರಶ್ನೆಡು ಇಂಚ ಒಂಜಿ ಸ್ವಾನ ಬೈದಂಡು ಅವೇನು ನಿಗುಲು ಮಡೆಬಾಡ್ರೆ ಬಲ್ಲಿ ಐಕ್ ಪೆಟ್ಬಾಡ್ರೆ ಬಲ್ಲಿ ಬೊಕ್ಕ ಅವೇನು ಮಲ್ಪನ ಕ್ರಮೋಟು ಮಲ್ಪೋಡು ಬಂದು ಅವೇ ಪೊರ್ತುಡು ಅಂದಾಗ ಮನುಷ್ಯ ಏಪತೈಪಿಂದೇ ಗೊತ್ತುಜ್ಜಿ ನಾಯಿ ಏಪತೈಪುಂಡು ನಂಗೆ ಗೊತ್ತಾಪುಂಡ ಅಂಡ ಆ ಪೊರ್ತುಡು ಎಂಕಲ್ನ ಇಲ್ಲದಗುಲು ಮಾತ ಬೊಂಬಾಯಿಡಿತ್ತಿನಗುಲ್ಲ ಊರುಡಿತ್ತೀರಿ ಅಂದಾಗ ಆಯ್ತ ಒಂಜಿ ಪುಣ್ಯ ಅಂದೇ ಬನವಲ್ಲಿ ಮಾತಾರಲ್ಲ ಅಗಲ ನಾ ಮನುಷ್ಯಗೆ ಎಂಚ ಎಂಕುಲು ನೀರು ಕೊರ್ದು ಮಲ್ಪೋನ ಅವೇ ಪ್ರಕಾರ ಮಲ್ತದು ಕುಂಟು ಗಿಂಟು ಪಾಡ್ದು ಪೂ ಪಾಡ್ದು ಅವೇನು ಮಲ್ದಂಡು ಭೂಮಿಡು ಪೋಂತದ್ದು ಮಲ್ದಂಡು ಒಂಜಿ ನಾ ಮನುಷ್ಯ ರೂಪನೇ ಬನ್ನಿ ಮನುಷ್ಯ ರೂಪನೇ ಅಂಚ ಅದು ಮಲ್ದಂಡು ಅವಲ ಒಂಜಿ ಬಾರಿ ವಿಚಿತ್ರ ಅಂದೇ ಬನವಲ್ಲಿ ಆ ಹೊರ್ತು ಆತ್ರೇಡು ಇತ 7 ವರ್ಷ ನಮ್ಮ ಪಾದಯಾತ್ರೆ ಅಪ್ಪನಾಗ ದಾದಾಂಡಲ ಬನ್ನಾಗ ದಾದಾಂಡಲ ಒಂಜಿ ಸಮಸ್ಯೆ ದಾದಾಂಡಲ ಬನ್ನಾಗ ಮಸ್ತ್ ಸಮಸ್ಯೆ ತಂಡು ಹೊರ ಒಂದೆತ್ತಲ್ಪ ಕೋಲಾಪುರ ರೋಡ್ ಪಿರ ಮಸ್ತ್ ಎಂಕುಲು ಬನ್ನಾಗ ಗಾಡಿ ಲಾರಿದ ಎಂಕಲ್ನ ಮಿತ್ತೆ ಬತ್ತೆ ಮಿತ್ತಂದು ಬನ್ನಾಗ ಎಂಕುಲು ಪೂರ ಅಡಿಕೆ ಬೂರಿ ಅಂದಿನ್ನಿ ಅನ್ನಗ ಜಪ್ಪನ ಅದ ಎದುರು ಬನ್ನಾಗ ಸಿದಣ್ಣ ಗಾಡಿ ತೀರ್ತು ಜತ್ತನ ಏನ ಇದನ್ನ ಎಂಕುಲು ಪೂರ ಒಂದು 45 ಜನ ಸ್ವಾಮಿನಗುಲು ಉಂಡತಿ ಒಂದು ಅಡಿಕೆ ಒಪ್ಪ ಬೊಕ್ಕೊಂಜಿ ಕೊಡ್ಡಿ ಗಾಡಿದ ಟೈರ್ ರಟದು ಪೂರ ಬೊಯ್ದನ ಮನ್ನಾಗ ಸ್ವಾಮಿನ ಮೇಲಿಗೆ ಒರಿಯಾನ ಅವಲ್ಲ ತತ್ತು ಬೋಂಡು ದಾಲಾತ ಐದು ಬಕ್ಕ ಮೂಲು ಮಂತ್ರಾಲಯ ಮೂಲು ರಾಘವೇಂದ್ರ ಮಠ ಕುಂದಳು ಅವಳು ಬತ್ತು ಜಪ್ಪರೆ ಬತ್ತ ಒಂದಿನ ರಾತ್ರಿ ಬನ್ನಾಗ ಪೂರ ಬಿಸ್ತರ ಬಾಡ್ದಂಡು ಬಿಸ್ತರ ಬಾಡಿ ಜಪ್ಪನೊಂದು ರೆಡಿ ಮಲ್ತ ರಾತ್ರಿ ಬತ್ತದು ಒಂದು ಕೊಲ್ದೋಣು ಕಂದೋಡಿ ಜಪ್ಪನ ತೋಜನೆಂಗಲ್ಲ ಅಲ್ಲಿ ಕಂದೋಡಿ ಜೈದ ನನ್ನ ಬಣ್ಣ ಅಮ್ಮಂಡ ನಾನು ಮುಲ್ತು ಹೋಯ್ ನಾನು ಮೂಲ ಜಪ್ಪನ ಬರ್ಚಿ ಬಂದು ಬೈಂದೂರು ತೀರ್ಥ ಬತ್ತ ಕೊಂಚ ಅವಳು ಕೊಟ್ಟಿ ಒಂದು ಜೆತ್ತ ಎಂಕುಲು ಅಂಚ ಕೆಲವು ಘಟನೆಲ್ಲೆಡೆ ಎಂಕುಲು ಬಚಾವಾತ ಕೇರಳಡು ಮಸ್ತ್ ಘಟನೆಯಲ್ಲಿ ನಡೆದನ ಅಯ್ಯಪ್ಪ ಸ್ವಾಮಿನ ಮೈಮೇಡೆ ಎಂಕುಲು ಇದರಿಂದ ಒಂಜಿ 1230 ಕಿಲೋಮೀಟರ್ ಬನ್ಪಿನ್ ಮನ್ನಗ ಬಾರಿ ಮಲ್ಲ ಒಂಜಿ ನಾ ಶಕ್ತಿ ದೇವರನ ಅನುಗ್ರಹ ಶಕ್ತಿ ಇತ್ತನ ಮಾತ್ರ ಬರ್ರೆ ಸಾಧ್ಯ ಇದನ್ನ ಖಂಡಿತವಾದ್ಲ ಸಾಧ್ಯ ಜಿ ನಮ್ಮ ಆತ ವೃತ ಮಲ್ತದು ದೇವರನ ಒಂಜಿ ಕಾಂಡೆ ಬೈಯಾಗ ದೇವರನ ಜಪ ಮಲ್ತದು ಕಾಂಡೆ 4 ಗಂಟೆ ಲಕ್ಕೋಡು ಲಕ್ಕದು ನಗ ಕಠಿಣವಾಯನ ನಮ್ಮ ವೃತ ಬತ್ತೋಡು ನಗ ನೆಲಟು ಜಪ್ಪು ಎಂಕುಲು ನೆಲಟು ಖಾಲಿ ಹಿಂದೆ ಕೆಂಪುದ ಲುಂಗಿ ಪಾಡ್ದು ಮಂದಿರ ಗಿಂದಿರ ದಾಲಜ್ ಏತು ಚಳಿ ಇತ್ತುಂಡಲ್ಲ ಏತು ಚಳಿ ಎಂಕುಲು ಪಾದಯಾತ್ರೆ ಬನ್ನಾಗ ಕೆಲವು ಶಿಬಿರೋಡು ಮಂದಿರ ಪಡ್ದೆ ಸೊಂತೇರು ಎಂಕಲೆ ಮಂದಿರ ನಿಗಲೆ ಮಂದಿರ ಬೋಡ ಜಪ್ಪರೆ ಎಂಕುಲು ಮಂಡ ಮಂದಿರ ಪಾಡೊನ್ನೇ ಜಿನ್ನ ಆತ ಚಳಿ ಉಂಡಾದಾಗ ಚಲಿತ ಬರ್ತೋಡು ಎಂಕುಲು ಮಂದಿರ ಗಿಂದಿರ ದಾಲಜ್ಜಿ ಎಂಕುಲು ಈ ಲುಂಗಿಲ ರಡ್ಡು ಲುಂಗಿ ಒಂಜಿ ಅಡಿಕೆ ಒಂಜಿ ಮೇಲೆ ಪಾಡ್ದು ಜಪ್ಪುನು ಮಂದಿರ ಬೊಡ್ಚಿ ಎಂಕಲೆ ನಗ ಆ ಏರಿಯೋಡು ಅಂಚ ಚಳಿ ಉಂಟು ಅಗಲೆಗ ಪಾಡ್ನವೇ ಒಂದು ಅಂಚ ಅಂಡ ಭಕ್ತಿ ಸಿದ್ಧಿ ಅಡಿತನ ಬೋಡುಂದು ಅಂಚ ಅಂಡ ಎಂಕುಲು ಇದ ಮುಟ್ಟಲ ಎಂಕುಲು ಕೂಲಿ ದೆಕ್ಕುನ್ನ ಇರ್ನ ಈ ಉಂದೆಟ್ಟು ಕುಕ್ಕುದೇರೆ ಉಂದೆಟ್ಟು ಸಾಬಾನು ಪಾಡುಜ ಮಾಲೆ ಬಣ್ಣ 42 ಯೋಜನೆಲ್ಲ ಸಾಬಾನ್ಗಿ ಬಂದಾಲಜ್ಜಿ ಅಂಚ ಪಾಡು ಖಾಲಿ ನೀರು ಪಾಡ್ದು ಮೆಚ್ಚಿದು ಋತೊಟ್ಟು ಆ ಋತೊಟ್ಟು ಎಂಕುಲು 10 ವರ್ಷಲ 35 ವರ್ಷಲ ಅವೇ ಸಿಸ್ಟಮ್ ಉಡಲ್ಲ ಇದ ಮುಟ್ಟಲ್ಲ ಅಂಚನೆ ಪ್ರತಿ ವರ್ಷ ನಮ್ಮ ಅನ್ನದಾನ ಶೋಭಾಯಾತ್ರೆ ಪೂರ ಮಲ್ತದಿತ್ತ ಈ ವರ್ಷ ಮಾತ್ರ ನಮಕ್ ಈ ಸರಿ ಈ ವರ್ಷ ಕೊರೋನಾ ಸಂಕಷ್ಟೋಡು ಮಾತ ನಗ ಅವು ಮಾತ ವರ್ಲ್ಡ್ಗೆ ಬೈದಿನ ಒಂಜಿ ಸೀಕಮನ್ ಪನವಲ್ಲಿ ನಮ್ಮ ಒರಿಯರಿಯಾಗ ನಮ್ಮ ಇಂಡಿಯಾಗ ಮಾತ್ರ ಪ್ರತಿ ಒರಿಯಾಗಲ ಒಂದೆಟ್ಟು ಒಂಜಿ ನಂಗೆ ಹೆಚ್ಚಾದ ಜನಗಳು ಪೋಡ್ತದಲ್ಲ ಪೋಯರು ಮಸ್ತ್ ಜನ ಪೋಡಿಯರು ಅಂತೆ
అంటే అది ఈ ವರ್ಷ ఇంకలేగి ఈనాడు ప్రతి ವರ್ಷల 34 ವರ್ಷల ಮೂಲು ಶಂಕರಪುರೊಟ್ಟು ಇನ್ನಂಜೇಡು ಉಂಡಾರು ಶ್ರೀ ವಿಷ್ಣುಮೂರ್ತಿ ದೇವೇರ್ನ ಕ್ಷೇತ್ರೋಡು ಅನ್ನದಾನ 2,500 ಜಂತ ಅನ್ನದಾನ ಜರಗದು ರಾತ್ರಿಗೆ ರಂಗಪೂಜೆ ಪುತ್ತ ಪೂಜೆ ನಡತದು ಐದು ಪಕ್ಕ ಅಯ್ಯಪ್ಪ ಸ್ವಾಮಿನ ಶೋಭಾಯಾತ್ರೆ ಇಡೀ ನಮ್ಮ ಶಂಕರಪುರ ಬತ್ತದು ಕೂಡ ಬಬ್ಬು ಸ್ವಾಮಿನ ದೇವಸ್ಥಾನ ಬತ್ತದು ಅಲ್ಪ ಬತ್ತು ಪೂರ ತಾದಿಡು ಪೂರ ಅಂಡಗಾಯಿ ಭಾರಿ ಸವಲತ್ತು ಭಕ್ತ ಮೊಗಲ್ಲ ಮಲ್ತದು ಶಂಕರಪುರ ಶಿಬಿರ ಬತ್ತದು ಐದು ಪಕ್ಕ ಪಡಿ ಪೂಜೆ ಜರುತ್ತದೆ ಪೂಜೆ ನಡತದು ಆಪಿನ ವರ್ಷ ಈ ಸರಿ ಮಾತ್ರ ದೇವೇರ್ನ ನಾ ಅಂಡ್ಲ ಓಲ್ಲ ಈ ಸರಿ ಇಂಜಿ ಅಂಡ್ಲ ಎಂಕುಲು ಅಯ್ಯಪ್ಪ ಸ್ವಾಮಿನ ಮಹಾಪೂಜೆ ದೀದು ಈ ಜಾಗಡು ಮಸ್ತ್ ಕಮ್ಮಿ ಒಲ್ಲ ಆತಜಿ ಅಯ್ಯಪ್ಪ ಸ್ವಾಮಿನ ಮಹಾಪೂಜೆ ದೀದು ಒಂದು 2 ಅಂತ ಅನ್ನ ಸಂತರ್ಪಣ ಕಾರ್ಯಕ್ರಮ ದೀತ ಪೊರ್ಲುಡು ಜರಗದನು ದಾಲ ತೊಂದರೆ ಅಯ್ಯಪ್ಪ ಸ್ವಾಮಿನ ತೊಂದರೆ ಆಶೀರ್ವಾದೋಡು ದಾಲ ತೊಂದರೆ ಬರಂದೆ ಪೊರ್ಲು ರೀತಿಗೆ ಬೊಂಬಾಯಿ ದಾಲ ಮುಲ್ತಲ ಕಾರ್ಯಕ್ರಮ ಎಡ್ಡ ರೀತಿಡು ಜರಗದು ಅಂಚನೆ ಇತ್ತೆ ನನ್ನ ದುಂಬು ಬರ್ಪಿನ ಅಂಚಿನ ಇತ್ತೆ ಏರ್ ಮಾಲೆ ಪಾಡ್ರೆ ಇಷ್ಟ ಪಾಡ್ವೆ ಅಕಲೆಗೆ ಒಂಜಿ ದಾದಂಡಲ ಒಂಜಿ ರಡ್ಡ ಸಂದೇಶ ಮಾಲೆ ಪಾಡ್ನ ಮಲ್ಲೆತ್ತು ಮಾಲೆ ಪಾಡ್ದು ಐಕ್ಕು ದಕ್ಕ ಕಟ್ಟುನಿಟ್ಟಾಯಿನ ಉಪವಾಸ ಪತದು ಅಗಲು ಶ್ರದ್ಧಾ ಭಕ್ತಿಡು ಪೋಯಿರುಂದಾಂಡ ಮಾತ್ರ ಇಕೊಂಜಿ ದೇವರನ ಫಲ ತಿಕ್ಕೊಂಡು ನಗ ಪನ್ಪಿನಿ ಮಾತ ಬತ್ತೇರು ಯಾನ್ 15 ದಿನಪ್ಪನ ಮಾಲೆ ಪಾಡ್ನು ಎಂಗು ಇತ್ತ ಪುಸೋತಿಜ್ಜಿ ಅಂಚ ಪಾಡ್ದು ದೇವರು ಬರೋಡೊಂದು ಏಪಲ ಜಮಾನ್ ಪನ್ ಪೂಜೆರು ನಮ್ಮ ಇಲ್ಲಡೆ ಭಕ್ತಿಡು ಸಿದ್ಧೇಡು ದೇವರನ್ನು ಪ್ರಾರ್ಥನೆ ಮಲ್ತಂಡಲ್ಲ ಅಯ್ಯಪ್ಪ ಸ್ವಾಮಿಲು ಸದಾ ನಮ್ಮೊಟ್ಟು ಉಪ್ಪುವೇರು ಐದು ಈ 42 ದಿನ ಋತ ಮಲ್ತದು ಅಗಲು ಬೋಡಾಯನ ಹಾಕಿ ಎಂಚ ಸವಲತ್ತು ಇಂಚ ಸಾಬೂನು ಪಾಡಂದೆ ನೆಲಟು ಜೆತ್ತದು ಅಂಚ ಋತ ಬತ್ತದು ಪೋಪುಣ್ಣ ಮಾತ್ರ ಅಗಲು ಸ್ವಾಮಿನಗಲು ಋತ ಬತ್ತದು ಮಾಲೆ ಪಾಡ್ದು ಪೋಡುವಿನ ಪೊಕ್ಕಡಿದಂತೆ ಮಾತೆರ್ಲ ಪಾಡುವೇರು ಯಾನ್ನ ಪೋಪೆ ಅಂಚ ಎನ್ನುದು ದಯ ಮಲ್ತದು ಗುರುಸ್ವಾಮಿನಗಲು ಅಗಲಿ ಲೆಸೊಂದು ಪೋರೆ ಬಲ್ಲಿ ಅಗಲಿ ಕಟ್ಟುನಿಟ್ಟಾಯನ ಉಪವಾಸದ ಎಂಚಿನ ಸಿಸ್ಟಮ್ ಅಗಲಿ ಪನೋಡು ಪಂದು ಅಂಚಿನಗಲಿನ ಮಾತ್ರ ಲೆಸೊಂದು ಬೋಡು ಇಜಿನ ದೇಗ ಪನ್ಪೆ ಪನ್ನಾಗ ಎಲ್ಲ ಅಗಲು 15 ದಿನಪ್ಪನ ಮಾಲೆ ಪಾಡ್ನು ಒಟ್ಟು ಮಾಲೆ ಪಾಡ್ನು ತಂಬಾಕು ತಿನ್ಪಿನಿ ಕೆಲವು ಜನ ತೂತೆ ಕೆಲವು ತಂಬಾಕು ತಿನ್ಪೇರು ಸಿಗರೇಟ್ ಒಯ್ಪುವೇರು ನಡತೊಂದು ಪೋನ ಪಾದಯಾತ್ರೆ ಪೋನ ತೂತೆ ಬಸ್ ಸ್ಟಾಪ್ ನಡತೊಂದು ಬರ್ಪಿನಗಲಿ ಈ ಕಾಸರಗೋಡು ಅಂಚಿದಗಲು ಕೂಡ ಬಸ್ ಸ್ಟಾಪ್ದ ಪಿರಬೋದು ಸಿಗರೇಟ್ ಒಯ್ಪುನ ನಮ ತೂತ ಅಂಚಿನ ಋತ ಮಲ್ತದು ಮಾಲೆ ಪಾಡ್ದ ಪೋಂಡ ಆಯಗೆ ತೊಂದರೆ ಎಲ್ಲ ದೇವರು ಖಂಡಿತ ಎರನ್ನ ಮುಡುಪುಜೇರು ಆಯಗೆಲ್ಲ ತೊಂದರೆ ಬತ್ತಂಡ ಆಯಗೆ ತೊಂದರೆ ಅಂಚಾದು ನಮ್ಮ ದೇವರ ಫ್ಯಾಮಿಲಿ ತೊಂದರೆ ಅಗಲ ಇಲ್ಲದಾಗಲೇ ತೊಂದರೆ ಅಂಚಾದು ಪನಗ ಅಂಚಿನ ಋತ ಮಲ್ತದು ದೇವರು ಬರೋಡೊಂದು ಎರನ್ನ ಬನ್ಪುಜೇರು ನಮ್ಮ ಇಲ್ಲಡೆ ಭಕ್ತಿಡು ಬತ್ತಿ ಪಾಡ್ದು ದೇವರನ್ನು ಒರ್ಮ ಸಾರಿ ಲೆತ್ತಡ ಅವೇ ಮಲ್ಲ ಪೂಜೆ ಹಾಪುಂಡು ನಮ್ಮ ದೇವರು ನಮ್ಮ ಆತ್ಮೋಡೆ ಇಲ್ಲೇರು ಅವೇನು ಉನ್ಮಾಲ್ಪರೆ ನಮ್ಮ ದೇವಸ್ಥಾನ ಪೋಡೊಂದಿಲ್ಲ ಅಜ್ಜಿ ದೇವಸ್ಥಾನ ಪೋಪಿ ನೀನೇಕು ನಮ್ಮ ವರ್ಷ ಇಡೀ ಬೆನ್ಪ ವರ್ಷ ಇಡೀ ಬೆಂದದಾದು ನಂಗೊಂಜಿ ಯಾತ್ರೆ ಮಲ್ತನ ಒಂಜಿ ಮನಸ್ಸಿಗೆ ಸಂತೋಷ ತಿಕ್ಕೊಂಡು ಪೂರಾ ಒಂಜಿ ಸಂಸಾರಗಳ ನಮ್ಮ ಆತ್ಮಗೊಂಜಿ ಶಕ್ತಿ ಬರ್ಪುಂಡು ಇದ್ನ ಯಾತ್ರೆ ಮಲ್ತೀನಿ ಐಕಾಸಾದ ಮಾತ್ರ ನಮ್ಮ ಯಾತ್ರೆ ಮಲ್ಪುಂಡು ಒಡೆಗಲ ತಿರುಪತಿ ಆಡು ಒಡೆಗಲ ಯಾತ್ರೆ ಮಲ್ಪುಂಡು ನಮಗೊಂಜಿ ಆತ್ಮಗೂ ಶಾಂತಿ ತಿಕ್ಕೊಂಡು ವರ್ಷ ಇಡೀ ಬೆನ್ಪ ಐಕೊಂಜಿ ಒಂಜಿ ತಿಂಗಳು ನಮ್ಮ ಒಂಜಿ ಯಾತ್ರೆ ಮಲ್ಪುಗ ಬನ್ಪಿನ ಒಂಜಿ ಅನುಭವಗೂ ಸದ್ ಪೋಪಿನ್ ನಮ್ಮ ಅವೇನು ಸರಿ ಕಟ್ಟಾದ ಮಲ್ತುಜಿ ಐಕ್ ಪ್ರಯೋಜನೇಜಿ ಮಲ್ತದ ಐದು ತೊಂದರೆಯಲ್ಲೇ ಬರ್ಬೀನಿ ಇದು ಮಸ್ತ್ ತೂಪ ನಮ್ಮ ಕೆಲರಿ ಅವು ಸೀಕಿ ಕ್ಯಾನ್ಸರ್ ಸೀಕಿ ಗಂಟೆ ಬೇನೆ ಅವು ಬೇನೆ ಒಂದು ಬೇನೆ ನಮ್ಮ ಭಕ್ತಿ ಸಿದ್ಧಡೆ ದೇವರನ್ನು ಮಲ್ತನ ನಮ್ಮ ಇನ್ನು 10 ವರ್ಷ ಒಂದು ಎಲ್ಲ 10 ವರ್ಷ ಆಪುಂಡು ನಮ್ಮ ಇದ ಮುಟ್ಟ ಒಂಜಿ ಡಾಕ್ಟರ್ ಶಾಪು ಓತುಜ ಅಂದೆ ದಯಪಂಡ ಆ ವೃತ ಭಕ್ತಿ ಸಿದ್ಧ ದೇವರನ ಅನುಗ್ರಹ ನಂಕಲ ಒಂಜಿ ಪ್ರಾಬ್ಲಮ್ ಬೈದಿಜಿಂದ ಅಂಡ ನಾವೇನು ಇದ ಮುಟ್ಟ ಎರೆಲ ಗೊತ್ತು ಜಿಲ್ಲಾಗ ಅಂಡ್ಲ ದೇವರ ಪ್ರಾರ್ಥನೆ ಮಲ್ಲೆ ಪಂಪಾ ನದಿ ದೇವರೇ ಅವೇನು ಕಮ್ಮಿ ಅಲ್ಪಲೆ ಈರೆ ಅಂಡ ದಾಲಾತ ದೇವರ ದೇವಟ್ಟು ಇದ ಮುಟ್ಟ ದಾಲ ತೊಂದರೆ ಅಂಚಿನ ನಮ್ಮ ಭಕ್ತಿ ಸಿದ್ಧಡಿತ್ತಂಡ ದೇವರ ಖಂಡಿತ ನಮ್ಮನ್ನು ಬಿಡು ಪೂಜೆರು ಕೈ ಬಿಡು ಪೂಜೆರು ವಾದಿಲ್ಲ ಈ ಸರ್ಲ ಕೊರೋನಾ ಟೈಮ್ ಉಡ್ಲ ಪನ್ಯಾನ್ ನಮ್ಮ 21 ಕೊರೋನಾ 23 ತಾರೀಕು ಏಪ ಚಾಲಾತಂಡ ಆ ನೀಡ್ದು ಇದ ಮುಟ್ಟಲ್ಲ ನಮ್ಮ ಬಂಜಿ ದಿಂಪಿನ ಒಂದು ಬಂದಾತ ಬ್ಯಾಂಕ್ ಬಂದಿತ್ತಂಡಲ್ಲ ಬ್ಯಾಂಕ್ ನಮ್ಮ ಬ್ಯಾಂಕ್ ಆಫ್ ಇಂಡಿಯಾದ ಒಂದೇಟು ಕ್ಯಾಂಟೀನ್ ಉಂಡು ನಮ್ಮ ಅವಳು 23 ತಾರೀಕಿಗೆ ಕೊರೋನಾ ಚಾಲಾತಿನ ಆ ನೀಡಿದ ಬ್ಯಾಂಕ್ ಬಂದಿತ್ತಂಡಲ್ಲ ನಮ್ಮ ವನಸು ಬಂದಾತು ಅನ್ನದಾನ ಚಾಲಿ ಹಾ ಡೈಲಿ
ಬ್ಯಾಂಕ್ ಚಾಲಿತ್ತಂದ್ರೆ ಜಾಸ್ತಿ ಇದೆ. ಬ್ಯಾಂಕ್ ಬಂದಿತ್ತಂದ್ರ 50 ಜನ ಮನಸ್ಸು ಡೈಲಿ ಚಾಲಿ ನಿತ್ಯ ಅನ್ನದಾನ ಚಾಲಿತ್ತು ಬಂದೇ ಮಲ್ದಿ ಜನ ಅವು ದೇವರನ ಅನುಗ್ರಹ ಬೊಕ್ಕ ಬ್ಯಾಂಕ್ 10-30 ಜನಕ್ಕೂ ಕೊರೋನಾ ಆತಂಡು ಅಡ್ಮಿಟ್ ಆತಂಡು 3 ಜನ ತೈದೆ ಅಣ್ಣ ನಮ್ಮ ಬ್ಯಾಂಕ್ದ ಎನ್ನ ಕೆಂಟಿಂದ ಒಂಜಿ ವರ್ಮ 10 ಜನ ಸ್ಟಾಪ್ ಇತ್ತೇರು ಅಂಡ ಒರಿಯಾಗ್ಲ ದಾಲಾತು ಯಾವೊಂಜಿ ಮಾಮಲ್ ದೇವರನ ಅನುಗ್ರಹ ಅಂಚನೆ ಇತ್ತೆ ಒಂಜಿ ಕಾರ್ಯಕ್ರಮ ನನೊಂಜಿ ವಿರಾಮ ದೈತ ನೋಡು ಅವೆಡ್ದ ಬೊಕ್ಕ ನಮ್ಮ ಪಾತೆರ ಗುರು ಸಂದೇಶ ಕಾರ್ಯಕ್ರಮ ಕಿನ್ಯ ವಿರಾಮ. ಸ್ವಾಮಿ ಶರಣಮಯ್ಯಪ್ಪ ಶರಣಂ ಶರಣಮಯ್ಯಪ್ಪ ಸ್ವಾಮಿ ಶರಣಮಯ್ಯಪ್ಪ ಶರಣಂ ಶರಣಮಯ್ಯಪ್ಪ ಸ್ವಾಮಿ ಶರಣಮಯ್ಯಪ್ಪ ಶರಣಂ ಶರಣಮಯ್ಯಪ್ಪ ಸ್ವಾಮಿ ಶರಣಮಯ್ಯಪ್ಪ ಶರಣಂ ಶರಣಮಯ್ಯಪ್ಪ. ಮಕರ ಸಂಕ್ರಾಂತಿಯ ಎಲ್ಲ ಕಾರ್ಯಕ್ರಮಗಳ ಪ್ರಾಯೋಜಕರು ನಮ್ಮ ಜಯಲಕ್ಷ್ಮಿ ಸಿಲ್ಕ್ಸ್ ಉದ್ಯಾವರ. ಜಯಲಕ್ಷ್ಮಿ ಸಿಲ್ಕ್ಸ್ ಉದ್ಯಾವರ. ಮಕರ ಸಂಕ್ರಾಂತಿಯ ಎಲ್ಲ ಕಾರ್ಯಕ್ರಮಗಳ ಪ್ರಾಯೋಜಕರು ನಮ್ಮ ಜಯಲಕ್ಷ್ಮಿ ಸಿಲ್ಕ್ಸ್ ಉದ್ಯಾವರ. ಸ್ವಾಮಿ ಶರಣಮಯ್ಯಪ್ಪ ಶರಣಂ ಶರಣಮಯ್ಯಪ್ಪ ಸ್ವಾಮಿ ಶರಣಮಯ್ಯಪ್ಪ ಶರಣಂ ಶರಣಮಯ್ಯಪ್ಪ ಸ್ವಾಮಿ ಶರಣಮಯ್ಯಪ್ಪ ಶರಣಂ ಶರಣಮಯ್ಯಪ್ಪ ಸ್ವಾಮಿ ಶರಣಮಯ್ಯಪ್ಪ ಶರಣಂ ಶರಣಮಯ್ಯಪ್ಪ. ಗುರು ಸಂದೇಶ ಕಾರ್ಯಕ್ರಮಕ್ಕೆ ನನ್ನವರ ಸ್ವಾಗತ. ಶಂಕರ್ಪುರದ ಮಹಾಪೂಜೆ ವಿಶೇಷ ಮಹಾಪೂಜೆ ಪ್ರತಿ ಒಂಜಿ ಶಿಬಿರಡ್ಲ ಮಹಾಪೂಜೆ ನಡಪುಂಡು ಆಂಡ ಚಂದ್ರಹಾಸ ಗುರುಸ್ವಾಮಿನ ಮಹಾಪೂಜೆ ತೂಪಿನ ಭಾಗ್ಯ ಅವು ಮಾತೆರೆಗ್ಲ ತಿಕ್ಕೋಡು ದಯಪಂಡ ಆ ಪೂಜೆಡ್ ಪ್ರತಿ ಒರಿ ಇತ್ತಿನಗಲೆಗ್ಲ ಇಡೀ ಒಂಜಿ ಸಾನ್ನಿಧ್ಯ ತೂವೆರೆ ತಿಕ್ಕೊಂಡು ಆ ಸಾನ್ನಿಧ್ಯ ವಿಶೇಷವಾದ ಇಪ್ಪುಂಡು ದಯಪಂಡ ಯಾನು ಆ ಸಾನ್ನಿಧ್ಯ ಇತ್ತೆ ಅಂಚೆ ಅದು ಹೆಂಗೆ ಅಲ್ತ ಮಹಿಮೆ ಹೆಂಗೆ ಗೊತ್ತುಂಡು ಅಂಚೆನೆ ಆ ಸಾನ್ನಿಧ್ಯದ ಬಗ್ಗೆ ನನಾತು ಪಾತಿರ್ಗ ಗುರುಸ್ವಾಮಿಂಡ ಪಿರವರ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಗುರುಸ್ವಾಮಿ. ಇಂದು ಮಕರ ಸಂಕ್ರಮಣ ಇತ್ತೆ ನಮ್ಮ ಮಕರ ಸಂಕ್ರಮಣ ಬಂಡ ಐತ ಒಂಜಿ ವಿಶೇಷ ಇತ್ತೆ ಪೂರ ಕಡೆಟ್ಲ ಮಕರ ಸಂಕ್ರಮಣ ನಡಪುಂಡು ಆಂಡ ಶಬರಿಮಲೆಟ್ ಮಕರ ಸಂಕ್ರಮಣ ಎಂಚ ನಡಪುಂಡು. ಶಬರಿಮಲೆಟ್ ಮಕರ ಸಂಕ್ರಮಣ ಮನ್ನಾಗ ಒಂಜಿ ಜಾತ್ರೆದ ನಮನೆ ನಾಗ 6 ಲಕ್ಷ ಜನಕ್ಕೂ ಅವಳು ಮಕರ ಬೆಳಕು ತೂವರೆ ಒಂದು ದೊಪ್ಪಿಯರು ಅಂಚಿನ ಮಕರ ಸಂಕ್ರಮಣ ಜ್ಯೋತಿ ಬನ್ನಾಗ ಇತ್ತೆ ಒಂಜಿ ಫಸ್ಟ್ ಅದು ಈನ ಇಜ್ಜಿಡ್ಲ ಆ ಗರುಡೆ ಬರ್ಪಿನ ತೋಜುಂಡು ನಂಗೆ ಆ ಪೊರ್ತುಡೊಂಜಿ ದಲ್ನ ಎಂಕುಲೊಂಜಿ 5 ಆಜೇಜಿ ಗಂಟೆ ಆ ಗುಡ್ಡೆಡ್ಬೋದು ದೊಂಬುಡು ಕುಲ್ಲುವ ಮಕರ ಜ್ಯೋತಿ ತೂವೋಡು ಅನ್ಪಿನ ಒಂಜಿ ಭಾವನೆಡು ನಾಗ ದೇವರನ ಒಂಜಿ ಒಂದು ಪುಣ್ಯ ಏನ ಮನ್ಪೇರತ್ತೆ ಅಂಚಿನ ತೂವರೆ ದಿಗಿಜಿಲ ಮನುಷ್ಯಗ ಮನಸ್ಸು ಬೇಜಾರಾಪು ಯಾನ್ ಜ್ಯೋತಿ ತೂಜಿ ಐಕಾಸ ಅದು ಏತು ಮಲ್ಲ ಬೆಟ್ಟೋ ಬೋದುಕುಲ್ವ 2-3 ಸಾರಿ ಅಂಚಿನ ಅವಳು ಅವಗಡಲ ಆಂಡು 2 ಸಾರಿ ಅಂಡ್ಲ ಜನಕುಲು ಬೊಕ್ಕಲ ಅಡಿಗೆ ಬೋಪೇರು ತೂವರೆ ತೂವೋಡು ಅನ್ಪಿನ ಭಾವನೆ. ಮಕರ ಸಂಕ್ರಮಣದಾನಿ ಸಾಧಾರಣ ಒಂಜಿ 6 ಲಕ್ಷಗಟ್ಟಲೆ ಜನಕುಲು ಪುಯರು ಆ ಪೊರ್ತುಡು 5 ಆಜಾರ ಗಂಟೆ ಪೊರ್ತುಗು ಬಂಗಾರ ಬನ್ನಾಗ ಬಂಗಾರದ ಪಿರೋಡು ಪಂತಳ ರಾಜೋಡ್ದು ಬಂಗಾರ ಬನ್ನಾಗ ಐತ ಪಿರೋಡು ಗರುಡೆ ಬರೊಂದುಪ್ಪುಂಡು ಅವು ತೂವರೆ ತಿಕ್ಕೊಂಡು ಅವಳು ಐದು ಪಕ್ಕ ನಕ್ಷತ್ರ ಬರ್ಪುಂಡು ನಕ್ಷತ್ರ ಒಂಜಿ ನಕ್ಷತ್ರ ಒಂತ ಸಮಯದಲ್ಲಿ ಜ್ಯೋತಿ ಬರ್ಪುಂಡು ಜ್ಯೋತಿ ಅವೇನು ತೂವರೆಗೆ ಅಸದಿ ಜನಕುಲು ಜ್ಯೋತಿ ತೋಜಿನ ಪೊರ್ತುಗು ಮಾತೆರ್ಲ ಒಂಜಿ ಶರಣಘೋಷ ಕರ್ಪೂರ ಬೊತ್ತಾವೇರು ಒಂಜಿ ಉತ್ಸವ ಮನ್ಪೇರತಿ ಮಕರ ಬೆಳಕುನ್ನಾಗ ಒಂಜಿ ಜಾತ್ರೆನೆ ಅವೇ ಒಂಜಿ ಜ್ಯೋತಿ ತೂಪಿನ ಒಂಜಿ ಜ್ಯೋತಿ ತೂಪಿನೇ ಒಂಜಿ ಖುಷಿ ಜನಕುಲೆ ಅಂಚನ ಅಂಚನೆ ಈ ಸಲ ಎರೆಗ್ ಮತ್ತ ಪೋರೆಗ್ ಆಪುಜಿ ಅಂದ್ರೆ ಮಾತೆರೆಗ್ಲ ಮಾಲೆ ಪಾಡ್ನ ದೇವರ ಸನ್ನಿಧಾನ ಪೋಡ್ ಬಂದ ಆಶೆ ಪೋಡ್ ಈ ಸಲ ಪೋಪಿನ ಬಾರಿ ಬಂಗನುಂಡ ಅಂಚಿನ ಮಾತ ಅಯ್ಯಪ್ಪ ಶಿಬಿರದ ಭಕ್ತಾಭಿಮಾನಿಲ್ಡ ಅಂಚನೆ ಸ್ವಾಮಿಲ್ ನಗುಲು ಮಸ್ತ್ ಜನ ಪೋಡೊಂದು ಮಂದನ್ನ ವರ್ಷಂ ಪ್ರತಿ ಪೋಂತಿನ ಯಾತ್ರೆನು ಮಲ್ತು ಜಿಲೊಂಜಿ ಮನಸ್ಸಿಗೆ ಬೇಜಾರಾಪುಣು ಮಸ್ತ್ ಜನಕ್ಕೆ ಅಂಚೆ ಬೇಜಾರಾತನು ಏನಡ್ಲ ಪನೊಂತೇರಿ ಸರಿ ಪೋರೆಜ್ಜತ್ತ ದಾದ ಮಲ್ಪುನು ಕೋಡಲ ಮರಣಿಂಜಿ ಗುಂಡ್ಯಾಡ್ಕಡು ಪೂಜೆ ಹತ್ತನು ನಮ್ಮ ಕಾರ್ಕಳ ಗುಂಡ್ಯಾಡ್ಕಾಡು
ಅವಲ್ಲ ಪೂಜೆ ಕೆಲವು ಜನ ಬತ್ತು ಬಂಡೇರು ಇಂಚೆಂಚೆಂಕಲೆ ಪೋರೆತ್ತು ನಾಂಡ ಪೋರೆತ್ತಿಗೆ ಜಿ ದಾದ ಮಲ್ಪುಣ ಯಾಮಂಡ ಅವು ನಮ್ಮ ಇಡೀ ವರ್ಲ್ಡ್ಗೆ ಬೈದಿನ ಒಂಜಿ ಸೀಕ್ ಬೀಮಾರಿ ಐದು ದಾಸಾದ ದಾದ ಮಲ್ಪರೆ ಆಪುಂಡು ಎರೆಗ್ಲ ದಾದ ಮಲ್ಪರೆ ಆಪುಜಿ ಅಂಡ ಈ ಸಾರಿ ಏರ್ಲ ಮನಸ್ಸಿಗೆ ಬೇಜಾರನ್ನು ಎನ್ನಂದೆ ಅಯ್ಯಪ್ಪ ಸ್ವಾಮಿನ ಎಂಗಲೆ ಪೋರೆತ್ತಿಗೆ ಜಿ ಪಂದು ಬೇಜಾರು ಎನ್ನಂದೆ ಅವುಗಳು ಬರ್ಪಿ ವರ್ಷ ಈನಲಾಡು ನಾನು ತಿಂಗೊಲ್ಲ ಪೂಜೆ ಪುನಃ ಪೋರೆಂಡು ಅದಾಗ ಪೋದು ಬರಲಿ ಭಕ್ತಿಡು ಸಿದ್ಧ ನಮ್ಮ ಮೂಲೆ ಭಕ್ತಿಡು ಸಿದ್ಧಡು ಎಂಕುಲೇ ಎನ್ನದ ಎಂಕುಲು ಯಾನ್ನ ಪೋಪಿನ ಎಂಕಲ 100 ಡೌಟೇ ಎಂಕಲ್ನಾಲ ಪೋಪಿನ ಒಂದೇ ಎತ್ತಜಿ ಅಂಡ ಲಾಸ್ಟ್ ಮೂಮೆಂಟ್ ಮರಣಿ ಲಾಸ್ಟ್ ಅಗುಲು ಒಂದು ಕೋಲಿನ್ಯಾನಿ ಎಂಕಲ ಒಂಜಿ ನಂಬರ್ ಬರ್ತದೆ 4 ಅಂತ ಅದು ನಮ್ಮಲ್ಲ ಎಂಕುಲು ಕುಂದಾಪುರ ಅಯ್ಯಪ್ಪ ಮಂದಿರ ಹೋದು ಅವಳು ದರ್ಶನ ಮಲ್ತದು ಅವಳು ಮಾಲೆಗೆ ಪುನಃ ಮಂದಿ ನಿಶ್ಚಯ ಮಲ್ದ ಅಂಡ ಲಾಸ್ಟ್ ಮೂಮೆಂಟ್ 4 ಜಂತ ಎಂಕಲ್ 5 ಅಂತ ఉన్నాడు వేరే ಒಂಜಿ ಪರ್ಮಿಷನ್ ತಿಕೊಂಡು ಅಂಚಾದ ಎಂಕುಲು ಎಲ್ಲ 14 ತಾರೀಕು ದಾನಿ ಪೋಂದುಲ್ಲ ಅಂಚಾದ ಪೂರ ಭಕ್ತಾಭಿಮಾನಿಗಳು ಅಯ್ಯಪ್ಪನ ಪೂರ ಪರಮ ಭಕ್ತರಿಗೆ ನಮ್ರ ವಿನಂತಿ ಏರ್ಲ ಪೂರ ತಿಗುಜಿಂದ ಬಂದು ಬೇಜಾರಿ ಎನ್ನಂದೆ ಅಗಲ್ನ ಪರವಾದ ಮಾತೆರ್ನ ಪರವಾದಲ್ಲ ನಮ್ಮ ಅಯ್ಯಪ್ಪ ದೇವರನ ಸನ್ನಿಧಾನೋಡು ಮಾತೆರಿಗಳ ಪ್ರಾರ್ಥನೆ ಮಲ್ತು ಮಾತೆರಿಗಳ ಎಡ್ಡೆ ಆವಡು ಬಂದು ಯಾನು ಖಂಡಿತವಾಗಲೂ ಆಗಲ್ಲ ಪರವಾದಲ್ಲ ಪ್ರಾರ್ಥನೆ ಮಲ್ಪುವೆ ಅಂಚ ನಮ್ಮ ಶಬರಿಮಲೆ ಪಂಡ ಇತ್ತೆ ಶಬರಿಮಲೆ ಪೋಡ್ದುಂಬು ಅನ್ನದಾನ ಬೊಕ್ಕ ಶೋಭಾಯಾತ್ರೆ ಅವಿಡ್ದು ಬೊಕ್ಕ ಮಹಾಪೂಜೆ ಆ ಮಹಾಪೂಜೆನ ಶಂಕರ್ಪುರಟ್ಟು ಈರು ನೆರವೇರಿಸಿಕೊರ್ಯಾರು ಐತ ಒಂಜಿ ದರ್ಶನ ಭಾಗ್ಯ ನಮ್ಮ ವೀಕ್ಷಕರಿಗೆ ನಮ್ಮ ತೋಜಾಗೆ ಶಂಕರ್ಪುರಟ್ಟು ನಡತಿನಂಚನ ಮಹಾಪೂಜದ ಪಂಡ ಚಂದ್ರಾಸ ಗುರು ಸ್ವಾಮಿಲು ಅರ್ನ ನೇತೃತ್ವಡು ಆಯ್ನಂಚಿನ ಮಹಾಪೂಜೆನ ನಮ್ಮ ಮಾತೆರ್ಲ ತೂದು ಐತ ದರ್ಶನ ಪಡೆ ಒಂದು ಬರ್ಕ ಕೊರೋನಾ ಪಂಪಿನ ಮಹಾಮಾರಿ ದಾಸಾದ ಮಾತಾ ಸಮಾಜದ ಜನಕುಲಿಗೆ ಮಸ್ತ್ ಬಂಗೋಡ್ಲ ಉಳ್ಳೇರು ಅಂಚೆನೆ ಮಾತ ಜನಲ ಇಲ್ಲಡೆ ಕುಲ್ದು ಬೇಲೆಲ್ಲದ ಅಂತೆ ಮಸ್ತ್ ಜನ ಮಸ್ತ್ ಸಂಕಷ್ಟೋಡುಳ್ಳೇರು ಅಂಚಾದು ಆ ಮಹಾಮಾರಿ ಬೀಮಾರಿನ ನನಾಂಡಲ ಕಮ್ಮಿ ಮಲ್ತದು ನನ್ನ ಜನಕುಲಿಗೆ ಆರೋಗ್ಯ ಐಶ್ವರ್ಯ ಮನಸ್ಸಿಗೆ ನೆಮ್ಮದಿ ದಿಕ್ಕದು ಸಂತೋಷಡು ಉಪ್ಪುನ ಲೆಕ್ಕ ಅನುಗ್ರಹ ಮಲ್ತು ನಡಪಡೋಡು ಬಂದು ಪ್ರಾರ್ಥನೆ ಮಾಡ್ತಾನೆ ಸ್ವಾಮಿಯೇ ಕಲಿಯುಗ ವರದ ಕಾನನವಾಸ ಕಲಿಯುಗ ವರದ ಕಾಲಿನ ಬಳಿ ನಾ ಬಂದೆ ನಿನ್ನ ಕಾಲಿನ ಬಳಿ ನಾ ಬಂದೆ ಶ್ರೀ ಕೇಶದಿಂಪ ಕಾನನವಾಸ ಕಲಿಯುಗ ವರದ ಕಾನನವಾಸ ಕಲಿಯುಗ ವರದ ಕಾಲಿನ ಬಳಿ ನಿನ್ನ ಕಾಲಿನ ಬಳಿ ಬಂದೆ ಶ್ರೀ ಕೇಶದಿಂಪಾದನ್ನ ಕಂಡೆ ಕಾನನವಾಸ ಕಲಿಯುಗ ವರದ ಕಾನನವಾಸ ಕಲಿಯುಗ ವರದ ನಿರುಪಮ ಭಾಗ್ಯ ನಿರ್ಮಲ ದರ್ಶನ ನಿರುಪಮ ಭಾಗ್ಯ ನಿರ್ಮಲ ದರ್ಶನ ಕರ್ಣಾನಂದ ನಿನ್ನ ನಾಮ ಸಂಕೀರ್ತನ ಅಸುಲಭ ಸಾಫಲ್ಯ ನಿನ್ನ ವರದಾನ ಅದಕ್ಕಾಗಿ ಅವಲಂಬ ನಿನ್ನ ಸನ್ನಿಧಾನ ಕಾನನವಾಸ ಕಲಿಯುಗ ವರದ ಕಾನನವಾಸ ಕಲಿಯುಗ ವರದ ಕಾಲಿನ ಬಳಿ ನಾ ಬಂದೆ ನಿನ್ನ ಕಾಲಿನ ಬಳಿ ನಾ
ದಿಂಪಾದ ನಾ ಕಂಡೆ ಕಾನನ ವಾಸ ಕಲಿಯುಗ ವರದ ಕಾನನ ವಾಸ ಕಲಿಯುಗ ವರದ Swami
ಮಹಾಪೂಜ್ಯದ ದರ್ಶನ ಮಲ್ತಂದು ಬತ್ತ ಮಾತೆರೆಗ್ಲ ಅಯ್ಯಪ್ಪ ಸ್ವಾಮಿನ ಆಶೀರ್ವಾದ ತಿಕ್ಕಂಡು ಬಂದು ಎನ್ನ ಭಾವನೆ ಅಂಚನೆ ನಿಖಲು ಒಲ್ಪ ಪೂರ ನಮ್ಮ ವಾಹಿನಿನ ತಗೊಂದಿಲ್ಲರ ಅಕ್ಲೆ ಮಾತೆರೆಗ್ಲ ಅಯ್ಯಪ್ಪ ಸ್ವಾಮಿನ ಮಹಾಪೂಜ್ಯದ ದರ್ಶನ ಚಂದ್ರಾಸ ಗುರುಸ್ವಾಮಿನ ನೇತೃತ್ವ ನಡತಿನಂಚಿನ ಪೂಜೆ ಈ ಪೂಜೆದ ದರ್ಶನ ನಿಗಲ್ ಮಲ್ತದ್ದು ನಿಗಲಿಗೆ ಆಶೀರ್ವಾದ ತಿಕ್ಕಂಡು ಬಂದು ಯಾನು ಅನಿಸೋನಂಬೆ ಅಂಚನೆ ಗುರುಸ್ವಾಮಿಲು ಈ ಕಾರ್ಯಕ್ರಮ ವೈದ್ಯರು ಅಂಚನೆ ಆರೋಗ್ಯ ಈ ಕಾರ್ಯಕ್ರಮ ಎಂಚಾನ ಬಂದು ಅರ್ರ ಪಾತ್ರೆ ಸ್ವಾಮಿ ಶರಣಂ ನಗ ಸ್ಪಂದನ ಟಿವಿದಾಗಲು ಭಾರಿ ಒಂಜಿ ಪ್ರೋತ್ಸಾಹ ಸಹಕಾರ ಪನ್ನಗ ಇನ್ನಿಂದತ್ತು ಯಾನು ಒಂದೆರಡು ದುಂಬುಲ ಒಂಜಿ 15 ವರ್ಷದ ದುಂಬು ಈ ಒಂದೆರಡು ಸ್ಪಂದನ ಟಿವಿ ದರ್ಶನವನ್ನು ಕೊರತೆ ಮಾತಪ್ಪ ಜನಕುಲಿಗೆ ಸ್ವಾಮಿಲ್ ನಗಲಿಗೆ ಅಗಲೆ ಪಂತೆ ಅವೇ ಪ್ರಕಾರ ನನ್ನ ಮಿತ್ತುಗಳ ಸ್ಪಂದನ ಟಿವಿದಾಗಲು ಮಾತ ಕೊಡಿಡು ಬೊಂಬಾಯಿಗಳ ಅಗಲ ಚಾನಲ್ ಅಭಿವೃದ್ಧಿ ಒಂದು ಬಾಡು ಮಾತ ಕೋಟಿ ಅಗಲ್ನ ಪ್ರಸಾರ ತಿಕ್ಕಡು ಜನಕುಲಿಗೆ ಅಂಚನೆ ಅಯ್ಯಪ್ಪ ಸ್ವಾಮಿನ ಅನುಗ್ರಹ ಸ್ಪಂದನ ಟಿವಿದಾಗಲೇ ಸದಾ ಒಪ್ಪಾಡು ದೇಪನ್ನಾಗ ಆಗಲು ಮಸ್ತ್ ಪೋಯಿನಲ್ಪ ಆಗಲ್ನ ಎಲ್ಲ ಕಮ್ಮಿಡ್ಲ ಒಂಜಿ ನಮ್ಮ ಪಾದಯಾತ್ರೆ ಮಸ್ತ್ ಸರಿ ಬರ್ತದೆ ನಂಗೆ ಮಸ್ತ್ ಸಹಕಾರ ಪ್ರೋತ್ಸಾಹ ಕೊಡ್ತೀರಿ ನನ್ನ ಮಿತ್ತುಗಳ ಆಗಲ್ನ ಈ ಚಾನಲ್ ನನಾತು ಆಯ್ನಾತು ಜನಕುಲಿಗೆ ಆಗಲ್ನ ಸುದ್ದಿಲು ಮಾಧ್ಯಮಲು ನನಾತು ಪ್ರಸಾರ ಆವಡು ಬಂದಿಯನ್ನ ಆಸೆ ಅಂಚನೆ ಮಕರ ಸಂಕ್ರಮಣದ ಈ ದಿನಟ್ ನಮ್ಮ ಭಕ್ತರಿಗೆ ಇರೊಂಜಿ ರಡ್ಡು ಆಶೀರ್ವಾದ ಮಕರ ಸಂಕ್ರಮಣ ಮಾತ ಮಕರ ಸಂಕ್ರಮಣ ಎಲ್ಲಂಜಿ 14 ತಾರೀಕು ದಾನಿ ಮಕರ ಸಂಕ್ರಮಣ ನರಪರೆಂಡು ಆನಿ ಅಯ್ಯಪ್ಪ ಸ್ವಾಮಿನ ಜ್ಯೋತಿದ ದರ್ಶನ ಉಂಡು ಅಂಡ ಈ ಸರಿ ಟಿವಿಡಿ ನಮ್ಮ ಪೂರ ತೂವೋಡಾಪುಣು ಜ್ಯೋತಿದ ದರ್ಶನ ಅಂಚಾದ ಮಾತ ಭಕ್ತಾಭಿಮಾನಿಲು ಎರೆಗು ಪೋರತಿಕಜಿ ಎರೆಗಲು ಏರು ದೇವರನ ಅನುಗ್ರಹ ಅವಲೇ ತೂದು ಕುಲ್ದು ಶ್ರೀ ಅಯ್ಯಪ್ಪ ಸ್ವಾಮಿನ ಕಲಿಯುಗ ವರದ ಶ್ರೀ ಅಯ್ಯಪ್ಪ ಸ್ವಾಮಿನ ದರ್ಶನವನ್ನು ಮಾತ ಭಕ್ತಾಭಿಮಾನಿಲು ಪಡೆಯುವುದು ನಂಗೆ ಮಾತೆರೆಗಳ ಸಮಾಜವು ಮಾತ ಜನಕುಲಿಗೆ ಈ ಕೊರೋನಾ ಪಂಪಿನ ಮಹಾಮಾರಿ ಹೋದು ನನ್ನ ಜನಕುಲು ಮಾತೆರ್ಲೆ ಎಡ್ಡೆ ಅವಳು ಇತ್ತ ಮಾತ ಜನಕುಲು ಮಸ್ತ್ ಬಂಗೋಡುಲ್ಲೇರು ಮಸ್ತ್ ಬಂಗಣ್ಣಗ ಕೆಲವರು ಕೆಲಸ ಪೋತಿನಗಳು ಕೆಲಸದ ಅಂತೆ ಇಲ್ಲಡೆ ಉಳ್ಳೇರು ಅಗಲು ಮಾತ ದೇವರನ ಅನುಗ್ರಹಡು ನಿಗುಲು ಮಾತ ದೇವರನ ಭಕ್ತಿ ಮಲ್ತದು ನಿಗಲಿ ದೇವರನ ಅನುಗ್ರಹ ಮಾತೆರೆಲ್ಲ ತಿಕ್ಕಡು ನನ್ನ ದುಂಬುವು ನನಾತು ನಮ್ಮ ಮಿತ್ತಬಹುದು ನಮ್ಮ ಬೇಲೆ ತಿಕ್ಕುನ್ ಲೆಕ್ಕಾಡು ನಗಲಗಲ್ನ ಉದ್ಯೋಗಗಳು ಎಡ್ಡೆ ರೀತಿ ನಡಪುನ್ ಲೆಕ್ಕಾಡು ನನ್ನ ಮಿತ್ತಿಗಾಗಲಿಗೆ ಶ್ರೀ ದೇವರನ ದರ್ಶನ ಮಲ್ಪುನ ಭಾಗ್ಯ ಮಾತೆರೆಲ್ಲ ತಿಕ್ಕಾಡು ಬಂದು ಎನ್ನ ಮಕರ ಸಂಕ್ರಮಣ ಬೆಳಕದ ಬರವಾದು ನಿಗಲಿ ಮಾತೆರೆಗಳ ಶುಭ ಆಶೀರ್ವಾದ ಕೊರೊಂದಲ್ಲಿ ಅಂಚನೆ ನಮ್ಮ ವಾಹಿನಿಗೆ ಬರ್ತದ ಸಂದೇಶ ಕೊರ್ನಾಯ್ಕ್ ಗುರು ಸಂದೇಶ ಕೊರ್ನಾಯ್ಕ್ ಇರಗೆ ಮಸ್ತ್ ಧನ್ಯವಾದ ಸ್ವಾಮಿಯೇ ಆಶೀರ್ವಾದ ಎಂಕಲೆ ಮಾತೆರೆಗಳ ಇಪ್ಪಡು ಬಂದು ಈ ಕಾರ್ಯಕ್ರಮ ಸ್ವಾಮಿಯೇ ಶರಣಮಯ್ಯಪ್ಪ ಸ್ವಾಮಿಯೇ ಶರಣಮಯ್ಯಪ್ಪ ಗುರು ಸಂದೇಶ ಕಾರ್ಯಕ್ರಮದ ಮುಖಾಂತರ ಚಂದ್ರಾಸ ಗುರುಸ್ವಾಮಿಲು ನಮಕ್ ಮಸ್ತ್ ಆಶೀರ್ವಾದ ಮಲ್ತೇರು ಅಂಚನೆ ಮಾರ್ಗದರ್ಶನ ಕೂಡ ಮಲ್ತೇರು ಎಂಚ ಪಂಡ ಮಾಲೆ ಪಾಡ್ದು ಕಟ್ಟುನಿಟ್ಟು ದೇವರನ ದರ್ಶನ ಮಲ್ತಂಡ ವೃತ ಮಲ್ತಂಡ ಮಾತೆರೆಗಳ ಎಡ್ಡೆ ಹಾಕೊಂಡು ಬಂದು ಆಶೀರ್ವಾದ ಮಲ್ತೇರು ನಿರಂತರ ಸುದ್ದಿವಕ ಮನೋರಂಜನೆಗೆ ತುವಂದಿಪ್ಪಲೆ ಸ್ಪಂದನ ವಾಹಿನಿ ಸ್ವಾಮಿ ಶರಣಮಯ್ಯಪ್ಪ ಶರಣಂ ಶರಣಮಯ್ಯಪ್ಪ ಸ್ವಾಮಿ ಶರಣಮಯ್ಯಪ್ಪ ಶರಣಂ ಶರಣಮಯ್ಯಪ್ಪ ಸ್ವಾಮಿ ಶರಣಮಯ್ಯಪ್ಪ ಶರಣಂ ಶರಣಮಯ್ಯಪ್ಪ ಸ್ವಾಮಿ ಶರಣಮಯ್ಯಪ್ಪ ಶರಣಂ ಶರಣಮಯ್ಯಪ್ಪ ಮಕರ ಸಂಕ್ರಾಂತಿಯ ಎಲ್ಲ ಕಾರ್ಯಕ್ರಮಗಳ ಪ್ರಾಯೋಜಕರು ನಮ್ಮ ಜಯಲಕ್ಷ್ಮಿ ಸಿಲ್ಕ್ಸ್ ಉದ್ಯಾವರ.